ಜಾಗಿತ್ತಿನ ಕಾರಣ ನಮಗೆ ತಿಕ್ಕೊಂಡು ತಿಕ್ಕೊಂಡು ಇದೇ ಜಾಲ ಆಡ್ಬಾರ್ದು ಇದೇ ತಿಂದ ಇಲ್ಲೇ ಆಡ್ಬಾರ ಜಾಲ ಆಡ್ಬಾರ್ದು ಯಾವ ರೇಟ್ ಒಳ್ಳೆಯದು ನನ್ನ ನನ್ನ ಫಲ ಥ್ಯಾಂಕ್ ಯು. ಯಾಕಲ್ಲ ನಾಲ್ಕೇನಲ್ಲ ಅದು ಜಾಕೆಟ್ ಹೇಳಿ ಬರ್ತೀನಿ ಸುರುಮಂತನ ಶೋಭಾ ಹೌದಾ ಅದೇ ಅಂಚ ಬರ್ಪಿನಿ ಇದನ್ನ ತೆಲಿಕೆ ಬರ್ಲು ಅಂದ ದೇವರ ಬಾಡ ಹೌದಾದ ನಿಕನ ಜನತ್ತ ಎಡಿಟ್ ಒಂದು ದಾದನ ಬರೋದು ಮರ ಅಡ್ಡ ದಾದವು ಸ್ಮೈಲ್ ಸ್ಮಾಲ್ ಉಂಡಾರ ಉಂಡೆ ಹೌದಾದ ಬರ್ಪಿನಿ ದಾದನ ಬರೋದುಂಡದ ಇನಿ ಬರ್ತಿಜಿಮ ಒಂದು ದ ಓಲ್ಡ್ ವುಮೆನ್ ಆ್ಯಂಡ್ ದ ಇನ್ಸೈಡ್ ಇಂಕ್ ತೂಜುಜು ದಾಲ ಹತ್ತಿಯ ದಾದ ಗೊತ್ತ ನಿಕಲ್ನ ಇಂತ ಯಾನಿಕ್ ಸ್ಕ್ರೀನ್ ಶಾಟ್ ಎತ್ತು ಕಡಪುರ ಯಾಬಕ್ಕ ಲೈವ್ ಆಯ್ಬ ಕಡಪುರ ಐತೆ ಎದುರುಡು ತಿರ್ತಿರ್ ನಿಕಲ ಮಂಡೆ ಟೊಪ್ಪಿಂಡದ ಐತೆ ಎದುರು ಏಪಾರ್ದು ಚೈನೀಸ್ ತಕ್ಕಲ್ನ ಸಿಂಬಲ್ ಉಂಡದ ಅವು ಬೂರ್ದುಂಡು ಅದ ಚೆಸ್ಟ್ ಆಫ್ ಡ್ರೈವರ್ಸ್ ದಾದಯ್ಯ ವನಿತನ ವೈನ್ಯಾಂಡ ಇಂಕ್ ದಾಲ್ ಸೋಯಾಬೀನ್ ಸುಕ್ಕ ಹಾಂ ಹಾಯ್ ಚಿಕ್ಕಮ್ಮ ನಮಗೆ ಬತ್ತೆ ಹಾಂ ಚಿಕ್ಕಮ್ಮ ನಮಗೆ ಬರ್ತೀನಿ ಆಂಟಿಗೆ काय म्हण शोकात कार करा ಅಲ್ಲೇ ಜುಂಡದ ಆಂಡತೈತೆ ಕಾರಣ ಮುಗಿದ್ಲ ಆಂಡವ್ರು ಸೋಗಾದ್ರಂತು ಪಾಡ ಚೂರು ಅಡ್ಜಸ್ಟ್ ಮಾಡ್ತೀರಾಳೆ ಈ ಮಿಡು ಬಿನ್ನೇರ ಬಡ್ಡೆಲ್ಲ ಚಿಕ್ಕಿ ದಾದ ಕಜಿಪು ಎಂಕ್ ಕುಡುತ ಸಾರು ಕುಡುತ ಸಾರು ಅಬ್ಬು ಸೂಲಿಟ್ಲಿ ವಿನ್ನೇರುಳ್ಳೇರ ಅಂದ್ಯ ವನಿತ ಉಳ್ಳೇರು ಕುಲೋನ್ ವೀರ್ಯ ವನಿತಕ್ಕ ಕಜಿಪು ವಾಣಿ ತಕ್ಕ ಕಜಿಪು ದಾದ ದಾದನ ಪಂಡನ ಕಜಿಪು ಎಂಕ್ ನುಂಗೆಲ್ ಬಿಡ್ಚು ಮಾರ ಮಂತ ಮಾಡ್ದೆ ತಿಲ್ಲ ಮಂತ ತಿಲ್ಲ ಓನ್ಲಿ ಒನ್ ಏನ್ ಈಸ್ ಏನು ತಾದೆ ಅವನಿದ ರೋಡ ಸ್ಪಿರಿಟ್ ತಾದೆಯ ಐ ಲೈಕ್ ಡನ್ ಥ್ಯಾಂಕ್ ಯು ಊಟ ಆಯಿತು ಸಿಸ್ಟರ್ ಕೂ ನಮಸ್ತೆ ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು ಈರು ರೀಡ್ ಮಲ್ಪಿನ ಇಂಗ್ಲಿಗೆ ತೋಜುಜಿ ದಾದಾ ತೋಜು
ಗೊಜ್ಜಾ ಅವು ಎಂಚಿನ ಇದು ಹೊಸತ್ತು ಅಪ್ಡೇಟ್ ಆತನ ಅಂದ ಮಾರ ಸಾವು ಲೈಕ್ಗೆ ಏನನ ಆತನಿಯಾ ಚಾನಲ್ ಆತನ ಅಪ್ಡೇಟ್ ಆತನಿಯಾ ಊಟ ಆಯ್ತಾ ಹಾಂ ಊಟ ಆಯ್ತು ಅದನ್ನ ಅಪ್ಡೇಟ್ ಆಯ್ತು ಶೋಭಾ ಮೈ ಫ್ರೆಂಡ್ ಅದನ್ನ ಅಪ್ಡೇಟ್ ಆತನಿಯಾ ಅವು ಚೇಂಜಸ್ ಅವು ಒಂದೊಂದು ಆತನಿಯಾ ಏನ ವಾಯ್ಸ್ ಕೇಳೊಂದುಂಡ ವನಿತಾ ಮೈ ಫ್ರೆಂಡ್ ಅಂಬಡಿಗಿಟ್ಟ ಹಸ್ಬೆಂಡ್ ಟು ಲೆಸ್ ವಿಲ್ ಡೂ ಮೋರ್ ವಾಟ್ ಆನ್ಸರ್ ಹೇಳಿ ನನಗೆ ಗೊತ್ತಿಲ್ಲ ನೀವು ಹೇಳ್ಬೇಕು ಅದೆಲ್ಲ ಆರ್ಕೆ ಹಾಯ್ ಕೋಡೆ ಬೈಜ ಮಾರೇ ಶೋಭಕ್ಕ ಉಂಡರಾ ಅಕ್ಕ ವನಸಾಂಡ ದಾಲ ಸೈಲ್ ಐ ವಿಲ್ ಯು ಗಿವ್ ಎ ಗಿಫ್ಟ್ ದಾದಯ್ಯ ಶೋಭಾ ಈ ಸರಿಟ್ ಬಾತೇರು ಏನು ಮೆಸೇಜ್ ಬರ್ಪುಜಾ ಬರೋದುಂಡು ಅವು ಚೇಂಜ್ ಬರ್ಪುಣು ವನಿತಾ ಹಲೋ ಶೋಭಾ ಇಂಗ್ಲೀಷ್ ಬರೋದುಂಡು ನಿಕುಲ್ ಪಾಡ್ನ ಟ್ರಾನ್ಸ್ಪರೇಟ್ ಆದ ಬರೋದುಂಡು ಐ ಆಮ್ ಗೋಯಿಂಗ್ ದೂರ ಹೋಪಿನಿ ದಿಸ್ ಕಾದೆ ಇದು ಕಮೆಂಟ್ಸ್ ರೀಡ್ ಮಲ್ಪಿ ಏನು ರೀಡ್ ಮಲ್ಪೊಡ್ಚಿ ಕಮೆಂಟೇ ರೀಡ್ ಮಲ್ಪು ಕಮೆಂಟೇ ಅಂಚೆನೆ ಬರೋದು ಉಲ್ಟಾ ಕೋಡ್ ಓನರ್ ಲೈವ್ ಬಲ್ತಿರ್ದಾನೆ ಕೋಡ ಐ ಆಮ್ ಸಾರಿ ಐ ಗೋಟ್ ಇಟ್ ದಾದೆಯಾ ಶೋಭು ದಾನೆ ಬೆಚ್ಚ ಆನ್ಸರ್ ಪರ್ ಶೋಭು ಎನ್ನ ಮೆಸೇಜ್ ಬರ್ಪುಜಾ ವನಿತಾ ನಿನ್ನ ಮೆಸೇಜ್ ಬರೋದುಂಡು ದಾದನ ಸೆಟ್ಟಿಂಗ್ ಚೇಂಜ್ ಆಯ್ತು ನಿಂಗೆ ಅವು ದಾದ ಅಂತ ಗೊತ್ತಾ ಒಂದಿಜ್ಜಿ ವನಿತಾ ಸಾರಿ ಬೇಜಾರಣ್ಣ ಯಾನು ಇಂಚಿನ ಮನ್ಪೊಡು ಗೊತ್ತಾ ಒಂದಿಜ್ಜಿ ಸೆಟ್ಟಿಂಗ್ ಚೇಂಜ್ ಆಯ್ತು ಅಪ್ಡೇಟ್ ಆಯ್ತು ಐ ವಿಲ್ ಕಮ್ ಟು ಯು ಎನ್ನ ಮೆಸೇಜ್ ಬರ್ಪುಜಾ ಬರೋದುಂಡು ಆಟೋಮೆಟಿಕ್ ಚಾಟ್ ಟ್ರಾನ್ಸ್ಫರ್ ಬರೋದುಂಡು ಶೋಭಾ that message to you driver's language ए शोभा ऑटोमेटिक ट्रांसफर पंद बरोदुंडु दादा अंच पंड जॉन पोपे हाय उमेश हाय अవి इंच ಗೊತ್ತಿಜ್ಜಿ ಎನ್ನ ಸೆಟ್ಟಿಂಗ್ ಚೇಂಜ್ ಆದ ಆಟೋಮೆಟಿಕ್ ಚಾಟ್ ಒಂದು ಅತುಲ ಓದ್ ಪನ್ಪೆ ಆಟೋಮೆಟಿಕ್ ಚಾಟ್ ಆಟೋಮೆಟಿಕ್ ಚಾಟ್ ಟ್ರಾನ್ಸ್ಲೇಟ್ಗೆ ಅವಿ ಇಂಚ ವೆರಿ ಗುಡ್ ಶೋಭಾಕ್ಕ ಬಾಯ್ ಹುಷಾರು ನಿಖಿಲ್ ಮಂತಿನ ಅಂದು ತೋಜೊಂದುಂಡ ಮೆಸೇಜ್ ಶೋಭಾ ನಿಖಿಲ್ ಮಂತಿನ ಮೆಸೇಜ್ ತೋಜೊಂದುಂಡ ಪಕ್ಕಿರಪ್ಪ ಅಲ್ಪ ಕ್ಲಿಕ್ ಮಲ್ಪೊಡಿತ್ತುಂಡು ಒಂದು ನಿಮಿಷ ಇತ್ತೆ ಔಟು ಆಡಿಯೋ ಟ್ರ್ಯಾಕ್ ಎಸ್ ಅಕ್ಕ ಇತ್ತಕ್ಕೇನುಂಡಾ ರಂಜು ಎರಡಕ್ಕೇನು ಇತ್ತ ಸರಿ ಅಂಡ ಕೇನೊಂದುಂಡ ಇತ್ತನಿಕಲ್ಲ ಅಂಚ ಪೋಂಡವು ಅವು ಪೋಂಡಿತ್ತೆ ಸರಿ ಬರ್ತನು ನಿದ್ರೆ ಬರ್ಪುಂಡು ಇಜ್ಜಿ ಆನೆ ಸೋಪ ಇತ್ತೆ ಬರ್ಪುಂಡ ಅದು ಸರಿ ಅಂಡದ ಇತ್ತೆ ಕರೆಕ್ಟ್ ಅಂಡ್ ಅವು ಇಂಚಿನ ಸೆಟ್ಟಿಂಗ್ ಸಾವ್ದ ಸೆಟ್ಟಿಂಗ ఎక్కడికి ఏముంది తిజా దీప వనసాండ్ ಎಲ್ಲರ ದಿಂಚಾನು 7:30 ಬರ್ಪುನವೆ ಬೇಗ ಎಕ್ಕడికి ಏನೊಂದು ತಿಜಾ ಹಾಯ್ ಹೇಳು ಜೋಗಿನಾಥ್ ಕೇಳು ಅದು ಎಕ್ಕడికి ಏನೊಂದಿತ್ತು ನನಗೆ ಮೆಸೇಜ್ ಜ್ವರ ಉಂಡು ಏರಿಗೆ ಜ್ವರ ಉಂಡು
टेक रेस्ट. आप बहुत अच्छी लगती हो. अच्छा. ಅದೇ ಒಂದು ಹಾಯ್. itu betul. Hai. Dada special ini regu. Eng special kudu. Kudu kasar. Halo. Halo. ഞാനേ ലേറ്റാവുന്നില്ലേ അഞ്ച് എന്നാണ് ഇത്രയും മണിക്കൂർ सारदा. राधे राधे. ब्लर फैन साउंड अंद अर्धा परापच फैन एक ब्लर नेटवर्क स्लो. नेटवर्क स्लो ना यार मोबाइल बूर नहीं है करती ಚೈನಾ ಭಾಷೆ ಉಂಟು. ಚೈನಾ ಬರ್ತದೆ. राधे राधे. मोबाइल 5G बहुत चिल्ला रही है. नेटवर्क स्लो. 5G सेट वो नीचे गिर गया. ಕೋಡೆ ಎಡ್ಡೆ ವಿವಿಸು ಬರ್ಬೇರು ಬಂಡ್ರಾಪುಜಿ ಬರೊಂದಿಲ್ಲೇರು ಮೆಲ್ಲ ಕೋಡೆ 9 ಗಂಟೆ ನನಗೆ ಬರ್ಪಿರದೆ. ರಮೇಶ್ ರಮೇಶ್ ಹಾಯ್. अच्छा जी अच्छा अच्छा यस रमेश रमेश ओ ಏರಿಗೆ ಎಡ್ಡೆ ವ್ಯೂಸ್ ಕೋಡೆ ಹಿಂಗೆ ಎಡ್ಡೆ ವ್ಯೂಸ್ ಇತ್ತಿಲ್ಲ ಕೋಡೆ ಬರ 4 ಮುಟ ಬದಿತ್ತರು. ಪಗಿರಪ್ಪ ಎಂತ ನಿಮ್ದು ಹಿಂಗೆ ಹತ್ತಿ ರಾಧೆ ರಾಧೆ. 4K ಆತನ ಕೋಡೆ. ಗುಡ್ ನೈಟ್. ಓಕೆ ಗುಡ್ ನೈಟ್. ಕೋಡೆ 4K. ಬಾರ್ದಕ್ಕ ಇನಿಲ್ಲ ಮಲ್ಪಿನ ಮೂಡು ಇಜ್ಜಂದಿನ ಲೆಕ್ಕ ಉಂಡು ಫುಲ್ ಡಿಸ್ಟರ್ಬ್ ಆಗುಂದುಂಡು ಅಂದಿ ಅರಿಪು ನಿಜ ಅಂತ ಬರ್ತು ಬರೋದಕ್ಕೆ ಏನೊಂದಿಲ್ಲರದೆ ಒಂತ ಡಿಸ್ಟರ್ಬ್ ಆತೇನೆ ಒಯ್ಕೆ ಯೂಟ್ಯೂಬ್ ಶಾರ್ಟ್ ಅತ್ತ ನೆಕ್ ಲೈವ್ ವಿಸಿಂಗ್ ಆನ್ ಮಾರ್ಚ್ 20 ಹಾಂ ಗೊತ್ತಾನು ಜನವರಿ ಫೆಬ್ರವರಿ ಮಾರ್ಚ್ ಬರ್ಪ ತಿಂಗಳು. ಹಾಯ್ ಭಾರತಕ್ಕ ಕೆಲವು ದಾದ ಸೋಕತೆ ಅಂದ್ಯ ತುಯ್ಯನೈ ಮಾರ್ಚಿರುವಾಗ ದಾದ ಉಂಡು ಸಬಕ ಈ ತಿಕ್ಕವಾ ಮಾರ್ಚಿರುವಾಗ ತಿಕ್ಕಂದೆ ಕುಲ್ಲು ಎಂಕ್ಲೆ ಪಾಟಿ ಮಿನಿ ಕೊರಂದೆ ಕುಲ್ಲು ನಮಕ್ ಪಾಟಿ ಉಂಡು ಅದೇ ಪಾಟಿ ಕೊರುಡೆ ಪಕಿರಪ್ಪಾಯ್ ಎಂಕ್ಲೆ ಪಾಟಿ ಕೊರೋಡು ಇಜ್ರಬುಡ್ ಪುಜಿ ನೀ ಕೋಡೆ ಬತ್ತದ ರಾಂಗ್ ಪಾಡ್ದರಿ ಎಂಕ್ಲು ತುಳುನಾಡು ದಕ್ಲೆಗೆ ಇರು ತುಳು ದಕ್ಲೆಗೆ ಈ ನಮ್ನೆ ಒಂಜೇ ಉಡಿತದ ಬಿಸತಿ ಪಾಡವ್ರದ ಮಾರ ಇರು ಇರಿಗೆ ಒಂಜಿ ಅರ್ಥ ಪೂಜೆ ಭರತ್ ಕುಮಾರ್ ತುಳು ತಕ್ಲಿ ತುಳುನಾಡು ಬಂಡ ಒಂಜಿ ಅಕ್ಕ ಮೆಗ್ಗೆ ಅಣ್ಣ ಮೆಗ್ದಿನ ಕಲ್ಲಕ್ಕೆ ಉಪ್ಪೋಡು ಈರೊಂಜಿ
ತುಳುತಾರ ಅದು ನಮ್ಮ ಊರ್ದಕ್ಲೆಗ್ ನಮ್ಮನೆ ಹೇಗೆ ಸ್ಟ್ಯಾಂಡ ನನ್ನ ಪಿದೆದ ಗೌಡನಕ್ಕಳು ಬರೋ ದಾದ ಮನ್ಪುರ್ಚಿ ಪಲ್ಲೆ ಅದು ಸಾರಿ ಓಕೆ ಕೋಡಿರ ಆತು ಪಾತಿದ್ದಾರೆ ಮಸ್ತ್ ಬೇಜಾರಾಗ್ತದೆ ಇಂದ ಇತ್ತಲೆ ನಮ್ಮ ಊರ್ದಕ್ಲೆ ಕುಡ್ಲದಕ್ಲೆಗೆ ಹೇಗೆ ಸ್ಟ್ಯಾಂಡ ನನ್ನ ಈ ಪಿದೇಡ್ ಬತ್ತಿನ ಗೌಡನಕ್ಕಳು ನಮ್ಮನ್ನು ಗುಡ್ಪು ನಂದೆ ಅನ್ನ ನಿಕ್ಕಲು ಒಂಚೂರು ಅರ್ಥ ಮಾಡ್ಬಿಡದೆ ಎಂಕುಲೊಂಜಿ ಮೆಗ್ದಿಯ ಅನ್ನೆನ ಯಾತ ಅಕ್ಕನೆ ಪಲ್ಲೆ ಎಂಕ್ ದಾಲ ಬೇಜಾರಿಜ್ಜಿ ಬೇಜಾರು ಐಕೆ ಹಬ್ಬಕ್ಕೆ ಲಾಸ್ಟ್ ಕಟ್ ಮಂತೆ ಇಂಚಿನ ಭಾಷೆ ಮತ್ತೆ ಕೇನೋಡತ ಪಂಡದು ಆಯ್ನ ಅದು ಕಟ್ ಇಜ್ಜಿ ಮೆಸೇಜ್ ಅದೇ ಎಂಕಲ್ಲ ಗುಣನೇ ಹಂಚಿತಿನ ಏತೆ ಎಂಕ್ಲಿಗೆ ಮಸ್ತ್ ಹರ್ಟ್ ಆವಡ್ ಅಕುಲ್ ಬತ್ತ ಸಾರಿ ಕೇಂಡಡ ನಮ್ಮ ಕುಡ್ಲದಕುಲು ಅವೇನು ಬಂಡ ಸಾರಿ ಕೇಂಡ ಆಂಡ್ ಮುಗಿಂಡು ಅವು ಎಂಕುಲು ರಾಜ್ಯ ಅದೇ ಆಂಡ ಪಂತಿನ ಪಾತೆರ ಬೇಜಾರು ಪೋಪು ಜನ ಅವು ಈ ಅರ್ಥ ಮಂತಿಲ್ಲ ಅಣ್ಣನ ಮೆಗ್ಗೇನೆ ಹೆಂಗೆ ಗೊತ್ತಿಜ್ಜಿ ಭರತ್ ಕುಮಾರ್ ಎಡ ಎಡ್ಡೆಡೆ ಪಾತೆರೊಂದಿಲ್ಲ ಎಂಗ್ಳು ಕೋಡ ಎಡ್ಡೆಡೆ ಪಾತೆರ್ದದೆ ಇದು ರಾಂಗ್ ಪಾತೆರ್ದಾರು ಈರ್ ಪಾತೆರ್ದು ಒಂತೆ ಪೊರ್ತಾನಾಗ ಕೂಡ ಬ್ಯಾತಾಕುಲ ಅವೆಂತೂದು ಬಪ್ಪರ್ ಪಾತೆರ್ದೇರಿ ಎಂಕ್ ತಾಯ್ಜಿ ಸಿ ಈಗ ಲೈವೇ ಮಂಪನ ಬುರ್ಚಿಂದ ಆತನ ಕೋಡೆ ನಾಚಿಗೆ ಯಾವ ಒಂದು ಕುಡ್ಲಾಡಿ ಇರ್ತದು ಅಂದು ಮಸ್ತ್ ಇದು ಒಂದು ಮಂತಾರೆ ಬೇಜಾರಾಂಡ್ ಓಕೆ ಸಾರಿ ಕೇಂಡರತೆ ಓಕೆ ಮಲ್ಲೇಜ್ ಇಟ್ಸ್ ಓಕೆ ನಾನು ಏನಿಲ್ಲ ಅಂಚ ಪಾತೆರೊಚ್ಚಿ ಬಕ ಒಂಜಿ ಅಂಚ ಪಾತೆರ್ ನಕ್ಲೆಗೆ ನಿಕುಲ್ಲ ಬುಡೊರ್ಚಿ ಪಕಿರಪ್ಪ ಹಾಯ್ ಎಂತ ಪಕಿರಪ್ಪ ಎಂತ ಅಂದರೆ ಮಾತಾಡ್ಲಿಕ್ಕೆ ಉಂಟಾ ಆಗದಿಂದ ಹಾಯ್ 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 ಹೇಳ್ತಾರೆ ವಿಶಾಲ್ ಸ್ಮೈಲ್ ಸೂಪರ್ ಕುಡ್ಲಾತ್ ಬಿಸಿ ರೋಡ್ ಓಕೆ ಕುಡ್ಲಾಗ್ಲ ಬಿಸಿ ರೋಡ್ಗಳ ದಾದ ವ್ಯತ್ಯಾಸ ಉಂಟು ಕುಡ್ಲಾಗ್ಲ ಬಿಸಿ ರೋಡ್ಗಳ ದಾದ ವ್ಯತ್ಯಾಸ ಉಂಟು ತುಳುನಾಟ್ಯ ಉಪ್ಪುನಾತೆ ಭರತ್ ಕುಮಾರಿರು ಒಂಜಾಪೆ ಜೋಕುಲತೆ ಕುಡ್ಲ ಓಲು ಬಿಸಿ ರೋಡ್ ಓಲು ಕುಡ್ಲ ಪಂಡ ನಮ್ಮ ಅಪ್ಪೆ ಲೆಕ್ಕದೆ ನಮ್ಮ ಅಪ್ಪೆಗೆ ನಮ್ಮ ಮರ್ಯಾದೆ ದೇತದ ಪಾತೆಂಡ ಎಂಕುಲು ಅಪ್ಪೆ ಜೋಕುಲಿಯೇ ಎಂಕುಲು ಒಲ್ಪ ಇಪ್ಪುಲಿ ಲ್ಯಾಂಗ್ವೇಜ್ ಕರೆಕ್ಟ್ ಮಲ್ಪಿ ಅಂದ್ ತೂಲೆ ತಾತದ ಈರ್ಲ ಪಾತೆರ್ದಾರೆ ಯಾಲ್ನ ಪಾತೆರ್ದ ಯಾನಾದ ನಿಕ್ಲೆ ಡೈರೆಕ್ಟ್ ಅದು ಪಾತೆರ್ಜದೆ ಬೇಜಾರಾಪ ನಂಚ ಪಾತೆರ್ನಾಗತ್ತೆ ಎಂಕು ತೂಲೆ ಈರಿಗೆ ಗೊತ್ತಾಂಡು ಎಂಕ್ಲು ಏರಿಗ್ಲ ಬಿಡ್ದು ಕುಡ್ಪುಜ ಗೊತ್ತಾಂಡದೆ ಎಂಕ್ಲ ಒಂಜಿ ಅನ್ನೆನ ಮೆಗ್ಗೆನೆ ಇತ್ತದನ್ನ ಬಿಡ್ಪೇರ ಪಲ್ಲೆಗೆ ಒಲ್ಪಲೆ ಏರ್ ಅನ್ನೆ ಎಸ್ಕೇಪ್ ದೀಪು ಬಲ್ತೇನ ಅಂದು ದೀಪು ಬಲ್ತಾನ ಮಾರಾಯಿ ಪ್ರಜ್ವಲ್ ಗಾನಿಗ ಹೆಲೋ ಬನ್ನಿ ಇಪ್ಪಕನ್ನ ಮಲ್ಲಜೀರ್ ತಪ್ಪಾಂಡು ಕೇಂಡರತ್ತೆ ಐದು ಮಿತ್ತೆ ಇಂಕ್ ದಾಲೆಜ್ಜಾವೆ ಓಕೆ ಬೇಜಾರು ಮನ್ಪುಡ್ಚವೆ ಯಾನ ಕೊಡ ಅಂಚ ಪಾತೀರ್ ಪಾತೇನೆ ಕ್ಯಾಂಪ್ ಪಾತಿರ್ದ ಬೇಜಾರು ಮನ್ಪುಡ್ಚಿ ಇಡೇ ರಾಜಿರ್ದೆಪ್ಪುಗ ಪೂರವೇ ಪಲ್ನೆ ಶೋಭಕ್ಕ ಏನೇ ಇದು ಓದನೇ ಇಜ್ಜರು ಯಾನು ಪೋಪೇವೆ ಬಾಯ್ ಇಜ್ಜಿ ರಂಜು ಓದಿಯ ಮಾರೆಯ ನಿನ್ನ ಮೆಸೇಜ್ ಅಲ್ಲ ಒಂಜಿ ದಾದ ಮಂಡೆಗೆ ಹೆಲ್ಮೆಟ್ ಪಾಡೋದಿನವ ನಿನ್ನ ಮೆಸೇಜ್ ಬೈ ಇಜ್ಜಿ ಯಾರ್ಗೆ ದಾದ ಇಂಡಿಕೇಟೆಡ್ ಪಾತಿರುಂದುಲ್ಲಾರು ದಾಲ ಇಜ್ಜೆ ರಂಜು ಅವರ್ ಯು ಅಕ್ಕ ಐ ಎಮ್ ಫೈನ್ ಇರೇಂಜಲ್ಲರ್ ಪ್ರಜ್ವಲ್ ಮಾರ್ಚ್ 20 ಪಾರ್ಟಿ ಉಂಡು ಪೈ ಆರ್ಕೆ ಈ ಓದು ಎನ್ನ ಮ್ಯಾನೇಜರ್ ಸೋಬಾತ ಮ್ಯಾನೇಜರ್ ಭರತ್ ಕುಮಾರ್ ಪಲ್ನೆ ಇರು ಹೋಗ್ತಾರಿಯೇ ಬಿಸಿ ರೋಡ ಮಾರ್ಚ್ 20 ಎನ್ ಪೋಪೆ ರಿಟರ್ನ್ ಈ ಪಾರ್ಟಿಗೆ ಈ ಓಟಲೆ ಹೋಗಿ ದೀಪು ಅಂಡ ಪಾರ್ಟಿ ಕೊಡ್ತು ಪೋಲಾವ ಐ ಆಮ್ ಫೈನ್ ಅಕ್ಕ ಓಕೆ ಥ್ಯಾಂಕ್ ಯು ಕಮಲದ ಈರು ಉಂಡಿ ಒಟ್ಟಿಗೆ ಕಮಲದ ಓ ಅಂದದ ಶೋಭಾ ಗೊತ್ತಾಯ್ಜಿ ಏ ಅದ ದೀಪು ಕಮಲದ ಎರುಂಡಿಗೆ ಒಟ್ಟಿಗೆ ನಿನ್ನ ಸಾಂಕದಿನವ
ಈ ಸಾಂಕದಿನವಾ ಕಮಲದ ಭರತ್ ಕುಮಾರ್ ಯಾನ್ ಸುರತ್ ಕಲಿಯೇ ಕುಡ್ಲಡಿ ಇತ್ತೀನಿ ಇತ್ತೆ ಸುರತ್ ಕಲ್ಲು ಬೈದ ಇಂಗಳು ಏ ಪಕೀರಪ್ಪ ನೀನು ಅದಕ್ಕೇನು ಆಗದಿಂದ ಹಾಯ್ ಹಾಯ್ ಅಂತ ಹೇಳ್ದೆ. ಎಂತ ಭಾಷೆ ನೀನದು ಯಾರಿಗೆ ಹೇಳಿದ್ದು ನೀನು ಸರಿಯಾಗಿ ಮೆಸೇಜ್ ಹಾಕುದಲ್ಲದೆ ಹಾಕು ಪಕೀರ ಇಲ್ಲಾದ್ರೆ ನೀನು ನನಗೆ ನೋಡು ಇತ್ತೆ ದೀಪಕ್ ಅನ್ನೇನ ಫ್ರೆಂಡ್ ದಿಯ ಬರ್ಪೇರು ಉಂತ್ಯಾ ಥ್ಯಾಂಕ್ ಯು ಪಾಪ ರಂಜನ ಮೆಸೇಜ್ ಆಯ್ ಓದುವಾಗ ದೀಪ ಓದು ಬಲ್ಲ ಒಂಚೂರು ಸರಿಟು ಓದಲವ ಭರತ್ ಕುಮಾರ್ ಪೋಡ್ಚಿ ಉಂತುಲೆನ್ನ ಪೋಡ್ಚಿ ಪಾತಿರ್ಲಿ ವನಿತಕ್ಕ ಹೂ ಅಂದ ವನಿತ ಜ್ವರಗ್ಯದ ಬಂಡಲದ ತಿಂತಾಯ ವನಿತಾ ಐಸ್ ಕ್ರೀಮ್ ತಿಂತಾನ ನಮ್ಮ ಅಣ್ಣ ಮಿನಿಜ್ಜೇರು ಬೊಕ್ಕ ಪ್ರಕಾಶ್ ಅಣ್ಣ ಇಜ್ಜೇರು ಪೂರಾ ಎಸ್ಕೇಪ್ ಮಾರ ಈ ಲೈವ್ದು ಓಡಿ ಪೋಯ್ ರವೀಂದ್ರ ಓಲೇರಿಯಾ ಕಿಶೋರ್ ಇಜ್ಜಿ ರವೀಂದ್ರ ಇಜ್ಜಿ ಯಾನು 7:45 ಪಂಡದು ಮೊಕ್ಕಲು ಬರ್ಪಿನೇ ಉಂಟಾರ ಏ ಪಕೀರಪ್ಪ ನಿನ್ನ ಹತ್ರ ಹೇಳುದು ಎಂತ ಭಾಷೆ ಬರೋದಿಲ್ವಾ ಒಂದು ಕನ್ನಡದಲ್ಲಿ ಮಾತಾಡಿ ಇಲ್ಲಾದ್ರೆ ಎಂಥದ್ದೊಂದು ಹೇಳಿ ಇಜ್ಜಂದಿನ ಕುಲಿಪಡು ಪಕೀರಪ್ಪ ತುಲ ಆಯ್ ಬಂಡೆ ಲಾಸ್ಟ್ಗೆ ಐ ಲವ್ ಬಂಡು ಅಡೆಗೆ ಉಂಟುಂಡು ಇತ್ತೆ ಜೀ ಪಂಡು ಈ ಪಕೀರಪ್ಪಗೆ ದಾದಾಗೆ ಅಜ್ಜಿ ಅಜ್ಜಿ ಹೊರನಾಟೆ ಬರ್ಪೇರು ಮಾತ್ರ ಉಂಡದ ವನಸ್ವಾಮಿ ಪದ ಬಕ ಬ್ರೆಡ್ ಅಂಡ ತಿಂತೋಡು ಖಾರ ಅದು ಖಾರ ಉಂಟು ಅಜ್ಜಿ ಪೋಸ್ಟ್ ಕಮೆಂಟ್ಸ್ ಅಂದ್ ಬಾರ್ದು ಈ 7:00 ಮನ್ಪು ಎನ್ಮರಕ್ಕೆ ಯಾ ಬರ್ಪು ಗೌರ್ಮೆಂಟ್ ಎಡ್ಡಾರು ನಾ ಜಕ್ಕಡ ದಿಂಚ ಆಯ್ ಪಂಡೆಯ ಐದು ಬುಕ್ಕ ಅರೀಸ್ ಇರಿನ ವಿಡಿಯೋ ಕ್ಲಿಯರ್ ಇಜ್ಜಕ್ಕ ಓ ವಿಡಿಯೋ ಯಾನು ಮಲಯಾಳಿ ನನ್ನ ಮಾತೃಭಾಷೆ ಬಳಿ ಬಟ್ ಈ ಸಪೋರ್ಟ್ ತುಳುನಾಡುಗ ತುಳು ಮಾತೃಭಾಷೆ ಮಲಯಾಳಂ ತುಳು ಎನ್ನ ನೆಲದ ಸಂಸ್ಕೃತಿ ಭಾಷೆ ಕನ್ನಡ ವಿದ್ಯಾಭ್ಯಾಸ ನೀಡಿದ ಭಾಷೆ ಈ ಇಂಗ್ಲೀಷ್ ಆ್ಯಂಡ್ ಹಿಂದಿ ನುಪ್ಪುಕೊರ್ಪುರ ಭಾಷೆಯನ್ನು ಅಂದಂದು ಪಂಡ ನಮ್ಮ ಆ ಭಾಷೆ ಪಂಡ ಅಕ್ಕ ಮೆಟ್ಟಿ ಚಿಕ್ಕಮ್ಮ ಇದ್ದಿಲ್ಲಕ್ಕ ಕನ್ನಡ ತುಳು ಹಿಂದಿ ಇಂಗ್ಲೀಷ್ ಅಂಚ ಇದು ಮಲಯಾಳಿಯಾ ಆರ್ಕೆ ಅವರೇ ಒಂದು ಹುಡುಗಿ ಉಂಟು ಬೇಕಾ ಎಡ್ಡಾಪುಜಮ್ಮ ಇಂಟಾ ಶೋಭಕ್ಕ ವನಸಾಂಡ ಇರ್ನ ವನಸಾಂಡಿ ಪಾಪ ಮಾರ ಆಡ ಪಾತೆರ್ಲೆ ನಿಖಲ್ ಪಾತೆರದ ಕುಳ್ಳು వచ్చాವ ರಮೇಶ್ ಹಾಯ್ ಇದು ನೀವು ಹೇಳ್ಬಾರ್ದಾಯ್ತಾ ದೀಪಕ್ ನನಗ ಲೈವ್ ಫಿಕ್ಸ್ ಮಲ್ತದ್ದು ಲೈವ್ ಫಿಕ್ಸ್ ಮಲ್ತದ್ದು ಕೊರ್ಪುನು ಬೇರೆ ಪಕೀರಪ್ಪ ಜಾಸ್ತಿ ಆಯ್ತಪ್ಪ ಪಡಬಿದ್ರಿ ನಮಸ್ತೆ ಶೋಭಕ್ಕ ವನಸಾಡ ಅಂಚನೆ ಶೋಭಾ ಒಂಜಿ 2 ಮೆಸೇಜ್ ತೂಪಿನ ಜೆತ್ತಾಕು ನಂಚಿ ಏನ್ ಕಾಪಿಸಿ ಕೊಡಬೇಕು ಬಸ್ ತರಬೇನ ಆಮೇಲೆ ಒಂಚೂರು ತೂಲತ್ತ ಪಕೀರಪ್ಪನ ಒಂಜಿ 2 ಮುಚ್ಚಿ ಸಾರಿ ತೂಲ ದಾದದ ಪಾಡಂದ್ರು ಒಂದೇ ಬರ್ತೂಕ ದಾದ ಮತ್ತ ಪಾಡೋದು ಕೈ ಪಕೀರಪ್ಪಗ ದಾಲ ವನಸಾಡ್ ಹೀರೋ ಮತ್ತ ಪೋಸ್ಟ್ ಸೂಪರ್ ಭಾರತ್ ನಾಯಿ ಡಿಪುಲ್ಲ ಎರಡವ ಉಂತುಲೆ ದಿಯ ಬರ್ಪಾಲಿತ್ತು ಉಂತು ದಿಯಡ ಪನ್ಪನಿಕ್ಕವ ಪನ್ಪತ ಮಾಮಿ ಲೆಪ್ಪತ ಉಂತ ದಿಯಡ ಪನ್ಪ ಬಿಲ್ಕುಲ್ ಬಿಡ್ಪುಜಿ ನಾನು ಗ್ಯಾರಂಟಿ ಬೆರಿ ಬರ್ತಾರೆ ನಾನು
ಎನ್ನ ಓ ಪೋಸ್ಟ್ ಸೂಪರ್ ಇನ್ಸ್ಟಾಗ್ರಾಮ್ಡು ಎರ್ಮೆ ಬತ್ತಂದಿನ ಕಂಡ್ರೆ ಕುಟ್ಟಿಲೆಗ್ ಪೊನ್ನುಲೇ ಆವಡು ಎಂಕಲಂಚಿನ ಪ್ರಾಯದ ಕುಲಾಪುಜಿ ಅಜ್ಜಿ ಅಲೆ ಆಯ್ಗ ಒಂದು ಪೊನ್ನು ಅಡ್ಗೆ ದೀಪು ಅಲ್ಲ ಅಜ್ಜಿ ಬತ್ತೇರು ಆ ಪೊನ್ನು ನಾಲ್ಕು ಕೊರ್ಪೇರು ಎರಡು ಹುಷಾರುಳ್ಳೇರು ಬೋರ್ಡನ ಪನ್ನಾರು ಮಂತ್ ಕೊರ್ಪೇರು 4-5 ಮಂತ್ ಕೊರ್ಪೇರು ಅಜ್ಜಿ ಬಿಜ್ಜಿ ಶೋಕುಂಡಿಯಾ ದೀಪು ಎಸ್ ಮಾತಲ್ಲ ಅಜ್ಜಿ ಬಿಜ್ಜಿ ಅಜ್ಜಿ ಉಂಡತ ಒಂತ ಬರ್ಪುನಿ 2 ಮೆಸೇಜ್ ಪಾಡುನಿ ಪೂಪುನಿ ಏ ವನಿತಾ ಬರ್ಪು ಜನ ಅಂಜನ ಮನಸ್ಸು ಮಂತದ್ದು ಮಾತ್ರೆ ಬರ್ದು ಜಪ್ಪವ ಏನ್ ಪಾಪ ಸೋಬ ಅಕ್ಕರ ಜನ ಬತ್ತೇವೆ ನನ್ನ ಸೋಬಕ್ಕಾಗೂ ಯಾರು ಬಿಡ್ಚಿ ಸೌಮ್ಯ ಆಚಾರ್ಯ ನಮಸ್ತೆ ಅಕ್ಕ ನಮಸ್ತೆ ಸೌಮ್ಯ ಎಂಚೊಲ್ಲರ್ ಈರು ಹೊಲ್ತಾರು ಕುಡ್ಲ ಯಾನ್ ಕುಡ್ಲದಲೆ ಇಪ್ಪನ ಮಾತ್ರ ಸುರತ್ ಕಳ್ಳು ಅವು ಅಜ್ಜಿ ಮಾರ್ರೆ ಪ್ರಾಯದ ಬರಬು ಶೋಭಕ್ಕ ಎನ್ನ ಅಕೌಂಟ್ ಎಂಚ ತುಯಿನಿಯೇ ಎನ್ನ ಪ್ರೈವೇಟ್ ಅಕೌಂಟ್ ಅದ ಯಾನಿಜ್ಜೆನಾ ದೆತ್ತ ಕಡಪುರ್ನಿ ಓ ಬಂಡದು ಶೋಭಾ ಬಾಡಿಗೆ ಎಲ್ಲಿ ಹೋದ್ ಬರ್ತೀನಿ ಅಂಚಲೇಟ್ ಎಲ್ಲ ಬೇಗ ಬರ್ಬೇವ ಶೋಭಕ್ಕ ಏನು ಅಕೌಂಟು ಇಂಚದು ಅವು ಪೊನ್ನೇರಿಯಾ ದೀಪು ಅಕ್ಕನಾ ಎಂಗ್ಲೇ ಮುಟ್ಟಪ್ಪ ನಿಕ್ಕಿದ್ರೆ ಬೇರೆ ದೂರ ಆರೆ ಹೆಂಗದೆ ಆಕಲೆ ಗಾಡಿ ಅದ ಬರ್ಬೇಡಿ ಪೊನ್ನಿಜ್ಜನ್ ಮಾಮಿನ ಮಗಳು ಒರ್ತಿ ಮದಿಮೆ ಡ್ರೆಸ್ ಇದು ಪುನಕ್ಕ ಓ ಅಂದ ಸೊಕುಲೇರು ಒಕ್ಕಲಿಗೆ ಕಾಡೆ ಆಳೆಗ್ಲ ಬರ್ಪುಂಡು ಆಗ್ಲ ಬರ ಅಲೆ ಮಾಮಿನ ಮಗಳು ಫಿಕ್ಸ್ ಅಲ್ಲ ಆತದಲ್ಲ ಒಂದು ಆತು ಜಾರ ತೂಜೆ ಈಗ ಮಾಮಿನ ಮಗಳು ಫಿಕ್ಸಾ ಅಂದ ದೀಪು ರಂಜು ಬ್ರೋ ರಂಜು പോയിനിയാ ശോഭ ಐ വെച്ചാണ് ಮೆಗ್ದಿ ಮಾರೆ ಮಾಮಿನ ಮಗಳು ಪುರ ನಮ್ಮ ಮೆಗ್ದಿ ಲೆಕ್ಕ ತೂಪುನು ಎಡ್ಡೆ ಬಾತಾರೆ ನವೆ ಜಯಶ್ರೀ ರಾವ್ ಹಾಯ್ ಅಕ್ಕ ಹಾಯ್ ಜಯಶ್ರೀ ಎಂಚೊಲ್ಲರು ಈ ನಮ್ಮ ರವೀಂದ್ರ ಒಲಿಯರು ಹಿರಿಯರೇ ರಜನ ವಾರದ ಶುಕ್ರವಾರಡು ನಮ್ಮ ಸಚ್ಚಿಜ್ಜಿ ಗೋರ್ಮಂಡೆಜ್ಜೆ ಕಿಶೋರಿಜ್ಜೆ ಓಸಿ ಬೇಲೆ ಅಂದು ಏನ ಎನ್ನನಾ ಬೇಲೆ ಆತಿ ಶೋಭ ಕೂಡ ಎಲ್ಲ ಅಡ್ಡು ತೀರು ಹಿಂಗೆ ಸತ್ಯ ಬಂಡು ಬೆಚ್ಚಾತನ ಆತಿನ ಹೆಜ್ಜಿ ಗೊತ್ತಲ್ಲ ಟೆನ್ಷನ್ ಇನಿ ಕೆಲವು ಸ್ಯಾಲರಿ ಗೆತ್ತೊಂದು ಪಡಿಪೇರು ಅಲೋ ಇನಿ ಶುಕ್ರವಾರ ಸ್ಯಾಲರಿ ಗೆಪ್ಪರೆ ಎಲ್ಲ ಶನಿವಾರ ಬಟ್ ಭಾರತಿ ಮಾಮಿ ಲೆಕ್ಕ ತೂಪುರು ಸಾರು ಇಲ್ಲ ಲೆಪ್ಪ ಇಂಕ ದಾಲ ಬೇಜಾರಿಜ್ಜಿ ಲೆಪ್ಪು ಭಾರಿ ಪೊರ್ಲು ನಮ್ಮನೆ ಭಾರಿ ಪೊರ್ಲು ನಮ್ಮನೆ ಅರ್ಥ ಆಡ ಮಾಮಿಲೆ ತಂದಾಲ ದೀಪು ಲೆಪ್ಪೊಲಿ ಲೆಪ್ಪು ಏನ್ ಎಂಚಲೆ ಓಕೆ ಓಪನ್ ಬೈ ಈ ಪಕೀರಗ ದಾದೆಗೆ ದೀಪು
ದೀಪ ಒಂಚೂರು ಬಕೀರಕ್ಕನ್ಗಿಂದ ಅದಂದು ಕುಡ್ಲಾಡು ಓಲಿ ಅಕ್ಕ ಪಾರ್ಟಿಗೆ ನಮ್ಮ ಕುಡ್ಲಾಡು ಓಲ್ಪೊಯ್ పొన్ను తిక్కుచి మారవే బొంగ ఏ దీపు ఎలా బర్త్డేకి పార్టీ కూడా పిని పబ్బస్సు పోయా ఐస్ క్రీమ్ తినకనా ఎంకల ముట్టప్పుడు సోపలు అడిగే రూపాయలు వీళ్ళ కదా వనిత బరాయాలి ఇన్స్టెడ్ మది మ్యాప్లుగే ఇన్స్టెడ్ మది మ్యాప్లు ఫేస్బుక్ జోకులాము ఇంకా జనత మెసేజ్ తోజుజీ ವಾ ಜನ ಪಕಿರಕ್ಕನ ಡಿಲೀಟ್ ಮಂತಲ್ಲ ಪೋಯ್ ಜೈ ಯಾಮರ್ಪ ಶೋಭನ ಧೈರ್ಯ ಜೈಕ್ ಶೋಭ ಬರ್ತೀಯಾ ಪಬ್ಬಸ್ಗೆ ಯಾಮರ್ಪ ಬರ್ಪಡ ಬಲ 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 ಪಕ್ಕಿರಪ್ಪ ದಾದೆ ಕೂಡ ಬರ್ತೀನಿ ನಿಮ್ಮ ಮಾತು ಬಲು ಸುಂದರ ಮಾತು ಬರ್ತದೆ ನಿಮಗೆ ಮಾತಾಡಲಿಕ್ಕೆ ಆಗ್ತದೆ ಹಾಗಾದರೆ ನಾವು ಆಗೋದಿಂದ ನೀವು ಖಾಲಿ ಅಷ್ಟೇ ಯಾ ನಿಮ್ಮೆರ್ನೆಟ್ ಸುತುಯ ದಾ ಗೀತಾ ಜಾಗ್ರತೆ ದೀವೋಡು ಬೆರಿ ಕಿರಿ ಪಡೋಡತ ಕಿರ್ಬೋಡ ಬೆರಿ ಏನ ರೀಲ್ಸ್ ಯಾನು ರೀಲ್ಸ್ ಮಾಡ್ತದೇನ ಗೀತು ಓ ಗೀತಾಂಜಲಿ ಕೋಡೆ ಗೀತಾ ಎಸ್ಕೇಪಿಯಾ ಅತ್ತಿ ಬಾರತಿ ಅಕ್ಕನ ಎನ್ನ ರೀಲ್ಸ್ ರಟ್ಟದಾದ ನಿತ್ತೀನಿ ಬೊಕ ದಾಲೆಜ್ಜಿ ಬೊಕ ಜೋಕುಲ್ಲ ಡ್ಯಾನ್ಸ್ ಪಿಲಿ ಇತ್ತು ನೈಟ್ ಹಾಯ್ ಓ ಭಾರತಿ ಬಾಮಿ ನನ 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 ಬರೋಡು ದಾದ ನಿನ್ನನೆ ಅನಿತಾ ಎಂತ ಪಕ್ಕಿರಪ್ಪ ನೀನು కుసనప్ప ఎబా ఆయ్ కోడ నెట్ ఖాళీ అయినా నీ కొంచెం పాత రెండ పంతున యానవలు నెట్కంత పాడుచేనా మీందా ದೀಪಕನ್ನ ನಾ ಪ್ರೈವೇಟ್ ಅಕೌಂಟ್ ಹತ್ತು ಕೋಡೆಯ ಗೀತಕ್ಕ ಇತ್ತಿಂಡ ಗೌರ್ಮೆಂಟ್ ಎಂಪ್ಲಾಯ್ ತಿಕ್ಕುದುವೆ ಗೀತಾ ಈ ಇತ್ತದಲ್ಲ ಕೋಡ ಗೌರ್ಮೆಂಟ್ ಎಂಪ್ಲಾಯ್ ಪೊನ್ನಾಡ ಬತ್ತಿತ್ತೆ ಆಯ್ತು ಆಯ್ಕೆ 32 ಎತ್ತ ಪೊಣ್ಣು ಬಿಡಿಗೆ ಆಯ್ಕೆ 45 ಆತನ್ಗೆ 32 ಎತ್ತ ಪೊಣ್ಣು ಕೂಡಿಗೆ ಆಯ್ ಗೌರ್ಮೆಂಟ್ ಎಂಪ್ಲಾಯ್ಗೆ ಎಡ್ಡ ಸಂಬಳ ಉಂಡಿಗೆ ಇಲ್ಲಿತ್ತನ್ಗೆ ಗೀತಾ ಇದಾಯ ಪೋಯಿನಿ ನೆಟ್ ಖಾಲಿ ಆಯ್ನಿಗೆ ಗೀತಾ ಕಂದು ಇಂಬೇರ್ನ ನೆಟ್ ಪಾಡೇರು ಇಂದ್ರಮ್ಮ ನೆಟ್ ಪಾಡೇರು ಇನ್ನ ಪ್ರೈವೇಟ್ ಅಕೌಂಟು ಆಟಿ ಆಯಿ ಆಮೇಲೆ ಆಟದು ಇದು ಮೀನು ಪತ್ತರ ಬೋಲೆ ಗೀತಾ ನಿ ಕಾಯಿ ಪನ್ನ ಕೇಂಜ ಕೋಡೆ ಎಂಪ್ಲಾಯ್ ಬತ್ತಿತ್ತೆ 35 പൊന്നിത്തന പല്ലെ ഞങ്ങൾക്ക് 45 വർഷമുണ്ട് ഞാൻ എംപ്ലോയിഡ് വേറെ 8 ശമ്പളം ഉണ്ട് പിന്നെ ഗീത കാത്ത് പണ്ടത് എങ് ഞാനുള്ള ദീപല പാത്തേന്മാര് ഈ ചൂരി എതിർ പോയതുവാ എങ്കിലെ കൊഞ്ചം ഗമ്മത്തൊരു പായസം ഉപ്പുറ തിന്തലിയേ ಗೀತರಾಜ್ ಹಾಯ್ ಕುಡ್ಲಾಡ್ 3 ಫ್ಲಾಟ್ ಉಂಡುಗೆ ಆ ಜನಕ್ಕೆ ಅಂದ್ಯ ಗೀತ ಒಂಜಿ ಫ್ಲಾಟ್ ಹೆಂಗೆ ಕೊಡ್ತವ ಈ ಬೈದನ ಕೋಡೆ ಪಾತ್ರ ಸಟ್ಟ ಆತನ ಒಂಜಿ ಫ್ಲಾಟ್ ಒಂಜಿ ಇಲ್ಲಿ ಹೆಂಗೆ ಫ್ರೀ ಕೊಡ್ತವ ಒಂಜಿ ಪೊದು ಬಂತಿದೆ ಕೊಂಜಿ ಹೆಂಗೊಂಜಿಲ್ಲ ಆತದ ಹಾಯ್ ಇಲ್ಲದಾಯ ಆ ಜನ ಯಾರ್ಯಾ ಕಡಿಮೆ ಆತಲ್ಲ ಪೋಯ ಅಲ್ಪಲ ಅಂದುವೇ ಸೀಕ್ ಬುಡ್ಚಾದಿನ ಮೆಸೇಜ್ ಬರೋದುಂಡು ಗೀತಕ್ಕ ಮಕ್ಕಳು ಗುಂಡಿಗೆ ಬಾಡುವೇರು ಎಂಚಿನೇನು ಗುಂಡಿ ಬಾಡು ಗುಂಡಿಗೆ ದಾದನ್ ಪಾಡ್ಯ ಆನಂಚ ಗೀತನ್ ಗುಂಡಿ ಬಾಡು ಜನ್ ಪಾಪ ಈ ಪಕ್ಕಿರಪ್ಪ ಹೋಗ್ತಿಯಲ್ಲ ಕೊಂಬರ್ಪಿನ್ ಪುನಃ ತನಕ ಸಾವ್ದಾ ಯಾರು ಬ್ರೋಕರ್ ಬನ್ನ ಹತ್ತು ನಿಕ್ಕ ಆತು ಪಂಡಿನ ದೀಪು ಆತು ಒಂಜಿ ಬೇತೆ ಸಟ್ಟ ಆತು ಹೆಂಗು ಸಟ್ಟು ಬಂತಂದಿತ್ತ ಯಾರು ಪಂಡೆ ಹಬ್ಬಗನೆ ಗೀತ ಬೈದು ಆತು ಮಾರ ಅಲ್ಲಿ 35 ನಾಡತ
ಆಗ 35 ಮೂಡಿಗೆ ఆయన ಅಲ್ಪಾಗೆ 35 ದೀಪ ಬ್ರೋ ನಮ್ಮ ಫಾಲೋವಿಂಗ್ ಕಮ್ಮಿ ఇప్పుడు ಫಾಲೋವರ್ಸ್ ಜಾಸ್ತಿ ఇప్పుడు ಏಪಲವೇ ಆ ಜನತ ನೇಮು ಮರತು ಪೋ ನಂದು ಇಜ್ಜಿಂಡ ನಾಡ್ದು ಗೀತಕ್ಕ ಏನ ಗೀತ ನಿಕ್ಕ ಇನ್ನ ಮಿತ್ತೆಂಗ್ಲೆ ಒಂಜಿ ಏತು ಒಂಜಿ ಕಾಳಜಿ ನಿಕ್ಕ ಬಸೆ ಬಾರ್ದು ಲಕ್ಕಪ್ಪ ನೆನಪುದಾರು ಲಕ್ಕಪ್ಪ ಶೋಭಾ ಆವಲಿಯ ಈ ನೆನಪುದೇತಿನ ಎಂಚಿ ಲಕ್ಕಪ್ಪನ ಅಂದೇ ಗೀತ ಲಕ್ಕಪ್ಪಗೆ ಕೋಟೆ ಎಲ್ಲಪ್ಪೆ ಇನಿ ಪಕ್ಕಿರಪ್ಪೆ ಎಲ್ಲ ಉಚ್ಚಪ್ಪೆ ನಮಕ್ ಫ್ಯಾನ್ಸ್ ಇಜ್ಜಿ ಸೊ ಫಾಲೋವಿಂಗ್ ಜಾಸ್ತಿ ಉಂಡು ಯಾನ್ ಫಾಲೋವಿಂಗ್ ಮಂತಿಜ್ಜ ಈರೆಬೋದು ಮಲ್ಪರ ಅಂದಿ ಯಾರೇ ಬರ್ಬಿ ಯಾನ್ಲ ದೀಪುಲ್ಲೆತ್ತೆ ಟೀಚರ್ ಅತ ಯಾನ್ನ ದಾದ ಗೊತ್ತುಂಡ ಫಾಲೋವರ್ಸ್ ಯಾನ್ ಏರೆಗ್ಲ ಜಾಸ್ತಿ ಮಂದಿಜಿ ಎನ್ನ ಫ್ಯಾಮಿಲಿ ಏಟ್ ಜಾಸ್ತಿ ಪುನು ಎನ್ನ ಫ್ಯಾಮಿಲಿ ದಕ್ಕುಲೆ ಟೀಚರ್ ಎಂಕ್ ಬರ್ಪುಡು ಮಾರ ಫಾಲೋವಿಂಗ್ ಯಾನ್ ಅವೇನು ಸ್ಪೆಕ್ಟ್ ಮನ್ಪುಜಿ ರಿಮೂವ್ ಮಂತ್ ಬಿಡ್ಪೆ ಗುರ್ಚಿ ಇಲ್ಲದು ನಮ್ಮ ರವೀಂದ್ರ ಇಜ್ಜಿರಿಯ ಕೋಟದಾರ ಕಿಶೋರ್ ಇಜ್ಜಿ ರವೀಂದ್ರ ಇಜ್ಜಿ ಬೊಕ್ಕ ಲೈಟ್ ಹೌಸ್ ಇಜ್ಜಿ ಉಸುವಾಸನೆ ಇಜ್ಜಿ ಬೊಕ್ಕ ಕುಳಂಜಿತ್ತು ಮಾರಾಯ ಮುಲ್ಪ ಅಶ್ಪದ ಒಂಜಿ ಉಂಡಾವ ಎಂಚ ಲಕ್ಕುಣ ಅಶ್ಪದಾರ್ ಲಕ್ಕುವೇರ ಇನ್ನ ಹಸ್ಬೆಂಡ್ ಫುಲ್ಲು ಫೋಟೋಗ್ರಾಫಿ ಪೋಸ್ಟ್ ಮಲ್ಪನಿ ಎನ್ನ ಹಸ್ಬೆಂಡ್ ಫುಲ್ಲು ಫೋಟೋಗ್ರಾಫಿ ಪೋಸ್ಟ್ ಮಾಡುನಿ ಒಂಜಿ ಫ್ಲೈಟ್ ಎಂಕು ಕೊರಡು ಬ್ರೋಕರ್ ಚಾರ್ಜ್ ದಾದು ಬರ್ಪೇರಿ ಒಂಜಿ ಎಂಕು ಒಂಜಿ ದೀಪಗು ರಡ್ ಮೂಜಿಂಡದ ಒಂಜಿ ಎಂಕು ಒಂಜಿ ದೀಪಗು ಒಂಜಿ ಹಾಕ್ಲೆ ಬರ್ಚ ಗೀತನ ಹಾಕ್ಲೆಗ್ ಗೀತಾಗ ಮಂಡೆಗೆ ಪೋತಿಜ್ಯಾ ಗೀತಾಗ ದೀಪು ಗೀತಾಗ ಮಂಡೆಗೆ ಪೋತಿಜ್ಯ ಅವು ಕುಂಬು ಮಂಡೆ ಅಯ್ಯೋ ದೇವ ಗೀತಾ ನಿನ್ನ ಕುಂಬು ಮಂಡೆ ಎಂಕೇಲ ನಾಡೊಡ್ಚಿ ಎನ್ನ ತರಕು ಸೂಕೊರ್ವೇರು ಸೂಕೊರ್ನ ಎಂಕ್ಲು ಬರ್ಪ ತೆಕ್ಕಾಯರ ಪ್ಯಾರ್ ಸರ್ವಿಸ್ ಫೋನ್ ಮನ್ಪ ರೆಡಿ ದೀಪ್ಯಾನ್ ದೀಪ ಬತ್ತು ನೀರು ಮೈಪಿ ಮಂಡಿ ಆತ ದೀಪ ಬೇರೆ ಬೇರೆ ಬರ ಎನ್ನ ಸತ್ರು ಆ ಫೋಟೋಗ್ರಾಫರ್ ಅನ್ನೇರು ನಿನ್ನ ಸತ್ರು ಅವು ಅಜ್ಜಿಪದ ಗೀತಕ್ಕಾಗ ಇಜ್ಜಿ ಅಲೆಗ್ ಲಕ್ಕಪ್ಪ ಗೀತಾಗ ಲಕ್ಕಪ್ಪ ಅಜ್ಜಿಗುಡು ಗೀತಪ್ಪಗ ಲಕ್ಕಪ್ಪ ಬಂಡ ಕಾಂಡದ ಲಕ್ಕಂದಿಲಕ ಮನ್ಪಲ್ಲ ಲಕ್ಕಪ್ಪನ ಅತ ಗೀತ ಕಾಂಡ ಅನಗ ಲಕ್ಕಂದಿಲಕ ಮನ್ಪಲ್ಲ ಲಕ್ಕಪ್ಪನ ಸೊಟ್ಟ ಬಲಿಪೆ ಸೋಬಕ್ಕ ಏನು ಮದುವೆಗೆ ಹೆಂಗಲ್ಲ ಹೆಂಗೆ ವಾಟ್ರ್ ಕೊರ್ಲೇವೆ ಅಲ್ಲ ಗೀತಾ ನಿನ್ನ ಮದುವೆಗೆ ಒಲೆಗೆ ಶೋಭಗೆ ವಾಟ್ರ್ ಕೊರಡುಗೆ ಅಲ್ಲ ಕಂಡನ ಒಂಜಿ ಫೋಟೋಗ್ರಾಫಿ ಅದು ಹೆಂಗೆ ಬಲ್ಲಿ ಮಾರದು ಬಲ್ಲಿ ಕಾಪಿನೇ ಇಜ್ಜಿ ಹೆಂಗೆ ಕೊರ್ಲೆ ಎಂದು ಫ್ರೀಯಾ ಲಕ್ಕಪ್ಪ ಕುಲ್ಲಪ್ಪ నీకు అందాజా లక్కప్పకు మూజి ఫ్లాట్ ఉండు ఐటు ಒಂಜಿ ಎಂಕ್ ಫ್ಲಾಟ್ ಒಂಜಿ ದೀಪಗು ಬಕ ಒಂಜಿ ನಿಕ್ಲೇ ಬರ್ಚ ಲಕ್ಕಪ್ಪಗಲ್ ನಿಕ್ಲ ಅದನ್ನ ಸೋಬಕ್ಕನ ಕಿಡ್ನಾಪ್ ಮಾಡ್ತೀನಿ ದೀಪಕ್ ಆರ್ಡರ್ ಕೊರ್ಲೆ ಮದುವೆಗೆ ಅಲ್ಲಿಗೆ ಆರ್ಡರ್ ಕೊರ್ಲೆ ಅವ ಪಾಪ ಅಲ್ಲಿಗೆ ಒಂಜಿ ನಮ್ಮ ಬಾಡಿಗೆ ಕೊರ್ಕವ ಗೀತಾನಕ್ಕೆ ನಾವು ಫುಲ್ಲು ಗ್ರ್ಯಾಂಡ್ ಮನ್ಪುಗ ಗೀತನ ಕುರ್ಚಿಗೆ ಸತೀಶ್ ನಾಯರ್ ಹಾಯ್ ಭರತಕ್ಕ ಕಿಡ್ನಾಪ್ಗೆ ಅಂದ್ ಕಿಡ್ನಾಪ್ ಮಾಡ್ತೀನಿ ಆಯ್ತಾ ಈ ಲೇಟ್ ಆತಡು ಈದ್ ಬೇಗ ಏನ ತಪ್ಪಾಣಿಗೆ
ಇದು ಶೋಭಾ ಒಂತ ಲೇಟ್ ಆತನು ಅಂತ ಕಾತದೊಲಿ ಅದ ಎನ್ನ ಹಸ್ಬೆಂಡ್ ಗನ್ನುಂಡು ಬಾರಿ ನಿನ್ನ ಹಸ್ಬೆಂಡ್ಗೆ ಮಾತ್ರ ಗನ್ನುಪ್ಪು ಗೀತಕ್ಕ ಡ್ರೋನ್ ಬೋಡ ಅವ್ರಿಗೆ ತಡಿಕಬಾರ್ದು ಗುಲ್ವಾಲ್ ಅಲ ಬತ್ತೀನಿ ಸತೀಶ್ ನಾಯರ್ ಎಂದುವೆ ಅಲ ಬತ್ತೀನಿ ಐ ಆಮ್ ಗೌರ್ಮೆಂಟ್ ಎಂಪ್ಲಾಯರ್ ಕ್ಯಾನ್ ಐ ಗೆಟ್ ವುಮೆನ್ ಬಿಟ್ವೀನ್ 30 to 36 years ಆಫ್ ಮ್ಯಾರಿ ಅಲ ಬತ್ತೀನಿ ಹೋಗನ್ನು 50 ಅಲ್ಲ ಗೀತ 32 35 ಬಿಡ್ರಿ ಕೇತಾಂಡು ಅದು ಮಾತ್ರ ಪೂರ ಹಸ್ಬೆಂಡ್ ಕರ್ಕೊಂಡು ಅಲ್ಲ ಬಿಡಿ ಅಲ್ಲ ಬತ್ತೀಯ ಲಕ್ಕ ಪೆತ್ತದ ಗೀತಾವು ಶೋಭಾ ಸತೀಶ್ ನಾಯರ್ಗೆ ಕಂಬಳ ಅಲ್ಲ ಗೀತಾ ಸತೀಶ್ ನಾಯರ್ ಅವ ಅಲ್ಲ ತುಲ 32 35 ಮುಟ್ಟಾಗೆ ಅದು ಕೇತಾಂಡು ಲಕ್ಕ ಪಾತ್ರ ಅಪ್ಪಂಡ ಸತೀಶ್ ಸತೀಶ್ ನಾಯರ್ ಲಕ್ಕಪ್ಪ ಅಲ್ಲ ಅಜ್ಜಿ ಏನ ಶೋಭನ ದಾದ ಪುದರ್ ಬರ್ತೀನಿ ಪಾಪ ಗೀತಾ ಲಕ್ಕಪ್ಪ ತಾವ ಸತೀಶ್ ನಾಯರ್ ಆಯಗ ಫ್ಲಾಟ್ ಉಂಡಿಗೆ ಆಯಗ 32 35 ಕೇತಾಂಡೆ ಗೀತಾ ಗೀತಾ 32 ಆತ ಸತೀಶ್ ನಾಯರ್ ಇಲ್ಲಿ ಗೀತೆಗೆ 32 ಆಯ್ತಾ ಆಗ್ಬೋದಾ ನಿಮ್ಗೆ ಗನ್ನುಂಟಂತೆ ಅವಳ ಹತ್ರ ಓವಿಯಾ AK-47 ಗೀತಾ AK-47 ಅಂದ ಬಿಂಗಿರಿ ಮೊಲೊಂದು ಗನ್ನು ಬಾತಂದು ಆಡೋದು ಬರ್ಬಾರ ಸೋಬಕ್ಕ ಇವ್ರು ಮದುವೆ ಬರ್ಪುಂಡ ಆರ್ಡರ್ ಕೊರ್ಕ ಅಂದು ಕೊರು ಪಾಪಯ ಎಂಗಲ್ಲ ಕಡೆ ಅಲೆ ಕೊಂಚ ಬೇಲ ದಿಕ್ಕಾಡು ಗೀತಾ ಆರ್ಡರ್ ಕೊರಡಾ ಶ್ಯೂರ್ ಐ ವಿಲ್ ಕಮ್ ನಿಕ್ಕ 17 ಮತ್ತು 32 ಆಂಡು ಸತೀಶ್ ನಾಯರ್ ಗೀತಾ 32 ಕನ್ಫರ್ಮ್ ಆಯ್ತಾ ನಿಮಗೆ ಅಲ್ಲೇ ಗೀತಾ ಅವ ಮೂಜಿ ಫ್ಲಾಟ್ ಉಂಡು ಎಂಪ್ಲಾಯರ್ ಅವತ್ತಂದೆ ಶೇ ಗೀತಾ 50 32 ಅವಳಿಗೆ 32 ಆಂಡಲ್ಲಿ ಕ್ಯಾಂಪನ್ ಪ್ಯಾಸ್ಮೆಂಟ್ ಅರ್ಬಿಸತ್ ಪಾಡು ಏರೇ ಪಾಡ್ನು ನಿಕ್ಕೆ ಪಾಡು ಬಿಸತಿ ಅಲ್ಲ ಓಕೆ ನೋ ಪ್ರಾಬ್ಲಮ್ ಮ್ಯಾರಿಡ್ ಡಿವೋರ್ಸೆಡ್ ಆಲ್ ಆರ್ ಓಕೆ 3 ಫ್ಲ್ಯಾಟ್ ಇನ್ ಮ್ಯಾಂಗ್ಳೂರು ಆ್ಯಂಡ್ 1 ಇನ್ ಮಣಿಪಾಲ್ ಐ ಆಮ್ ಸೆಂಟ್ರಲ್ ಗೌರ್ಮೆಂಟ್ ಬ್ಯಾಂಕ್ ಎಂಪ್ಲಾಯ್ ಓಕೆ ಮ್ಯಾಂಗ್ಳೂರು ಫ್ಲ್ಯಾಟ್ ನನಗೆ ಮಣಿಪಾಲ್ ಫ್ಲ್ಯಾಟ್ ದೀಪ್ಗೆ ಮತ್ತು ನಿಮಗೆ ಮನೆ ಉಂಟಲ್ಲ ಗೀತಾ ಅಲ್ಲ ಗೀತಾ ಖುಷಿಯಣ್ಣ ಆವ್ಗೆ ಅಪ್ಪಣ್ಣ ಓಕೆ ಕೊರ್ಕ ಆರ್ಡರ್ ಗೀತಾ ಎಂಪ್ಲಾಯ್ಡ್ ಅಂತ ಕಾಸ್ತಿ ಆತನ್ ಗಾವ ದೀಪು ಎಂಪ್ಲಾಯ್ಡ್ ಕಾಸ್ತಿ ಆತ ನೋಡು ಗಮ್ಮತ್ ಆಯ್ಡ ಕಾಸ್ರಿ ಮದ್ವೆ ಅಂತ ಕೊರ್ಕ ಗನ್ನುಂಡ ಸತೀಶ್ ಮೇಡಮ್ ನೀವು ತುಂಬ ಮುದ್ದಾಗಿದ್ದೀರ ಹೌದಾ ಭಾರತಕ್ಕ ಪಲ್ಲೆ ಪಿಕ್ಸಾನಾಗ ಅರ್ಬನ್ ಪೆರೆಂಕಡ ಒಂದೇ ಸೈಜಲ್ಲಿಯಾ ಈಗ ಒಂದೇ ಸೈಜಲ್ಲಿ ಬಕ್ಕದಾದ ಗೊತ್ತಲ್ಲ ಮೂಜಿ ಫ್ಲಾಟ್ ಹೆಂಗೆ ಕೊಂಚಿ ದೀಪು ಕೊಂಚಿ ನೆನಪುಡು ಕೊರಾವ ಹೆಂಗೆ ಕೊಂಚಿ ದೀಪು ಕೊಂಚಿ ಕೂರು ಫ್ಲಾಟ್ ಬೊಕ್ಕ ಶೋಭಾಗೂ ಅಂತ ಕಮಿಷನ್ ಕೊರ್ನ ಯಾವ ನನಗೆ ಅವರಿಗೆಲ್ಲ ಪ್ರಾಬ್ಲಮ್ ಇಲ್ಲ ಫೇಸ್ ಇದು ನಿಮಗೆ ಯಾಕೆ ಪ್ರಾಬ್ಲಮ್ ಗೀತಾ ಎಂಚ ಸುಲ್ಮಾನ್ ಕೊರ್ಕನ ಆರ್ಡ್ರು
ವಾಟ್ರ್ ಮಲೆ ಕೊರ್ಕ ಏರೆಗ್ ಶೋಭಾಗ್ ದಾದ ಫುಲ್ ಮಿನಿಚಾರ ಅರ್ಧ ಮಿನಿಚಾರ ಅತ್ತ ರೋಡ್ ಮುಟ್ಟ ಬೋಡ. ಇದು ತುಳು ಭಾಷೆ ಕರ್ನಾಟಕ. ಈ ಕೊರ್ಚಿನ ಆಟ ಕೇರುಜ ಅಲ್ಲ ಸತೀಶ್ ಕುಮಾರ್ ಸತೀಶ್ ಕುಮಾರ್ ಅಕ್ಕ ಒಂದು ಸಾಂಡೆ ದಾದ ಸ್ಪೆಷಲ್ ಹೆಂಗ್ ಕುಡುತ್ತ ಸಾರಿ ಎಡ್ಡ ಅಂಡ್ ಮನ್ನ ತಿಂಗಳ ಚೀಸರ್ತಿ ಗಮ್ಮತ್ ಎಂಗ್ಲಿಗೆ ದಾದ ಗೊತ್ತನಾ ದಿಬ್ಬನ ವೈಟ್ ಬರ್ತೀನಿ ಆ ಲಾರಿಡ್ ಬರ್ಕ ಏ ದೀಪು ಇದು ದಿಬ್ಬನ ವೈಟ್ ಲಾರಿಡ ಅಡ್ಮಿಟೆಡ್ ನೆಟ್ಟ ಟ್ಯಾಬ್ಲು ಬೋಡಾವಾ ಟ್ಯಾಬ್ಲು ಕೊಂಚ ಟೆಂಪ ಪಿಲಿ ಅನರ್ಕಲ್ಲಿ ಯಾನೆ ಇನ್ಸ್ಟಾ ಮಲ್ಪ ಫಸ್ಟ್ ಫಾಲೋ ಬಾರದೆ ಅಕ್ಕಾಗು ಎಂಕು ಯೂಟ್ಯೂಬ್ ಕಾಸು ಕೊರ್ಪೇರಿಗೆ ಯಾರು ಅಂದು ನಮ್ಮ ತುಳು ನಮ್ಮ ತುಳಿಯೇ ಅರಿಕಡೆ ಯಾರುಂಡು ಹೆಲಿಕಾಪ್ಟರ್ ಬಲೆ ನಿಕುಲ ಅಲ್ಲಯ್ಯ ಸತೀಶ್ ನಾಯರ್ ಮೆಸೇಜ್ ಇಲ್ಲ ಐ ವಿಲ್ ಪೇ 1 lakh as ಬ್ರೋಕರ್ ಚಾರ್ಜ್ 40 years also okay please set on women for me if get no women my ಜನರೇಷನ್ ವಿಲ್ ಎಂಡ್ ಅಲ್ಲ ತುಲ 1 ಲಕ್ಷ ಕೊಟ್ಬೇಗೆ ಕನ್ನಡ ಮಾತಾಡಿ ಆಂಟಿ ಪ್ಲೀಸ್ ಎನ್ನ ಚಿಕ್ಕಮ್ಮ ನಮಗೆ ಆಯ್ಡ ಹೆಲಿಕಾಪ್ಟರ್ ಉಂಡು ದಾಯಿಗೆ ರಕ್ಕಸ ಕಟ್ಟುವಾರ ಅತ್ತೆ ತೂಲಯ್ಯ ಅಪ್ಪ ನಿಂಕು ಫೋಲ ಮಲ್ಪುಜಾರ ಸೋಬಕ್ಕ ಅಲ್ಲ ದೀಪು ಆಯ್ಡ ಆಯ್ ಕಾಸು ಕೊರ್ಪೇಗ ಆಯ್ತು 1 ಲಕ್ಷ ಐವ ನಿಕ್ಕವ ಬ್ರೋಕರ್ ಕಮಿಷನ್ಗೆ ಸೋಬಾಗ ನಮ್ಮ ಆರ್ಡ್ರ್ ಕೊರ್ಪತ ಆಯ್ಗ ಆಪುಂಡ್ಗೆ ಮಂತ್ ಕೊರ್ಲ ಅಂತ ಕೊರ್ಕನ ಅಷ್ಟೊಂದು ಯಾಕೆ ನಗರ್ತೀರಾ. ಓಕೆ 1 ಡಿವೋರ್ಸ್ ಮ್ಯಾನ್ ಇನ್ ಮ್ಯಾಂಗ್ಳೂರು ఆయన తిగల ಏಯ್ ಕೊರ್ಪೆಯನ್ನ ಪೋಲ ನಿಕ್ಲಿಗೆ 2 ಜನ ಕೋನ್ಲಿ ಓಕೆ ಅತ್ಯ 1 ಲಕ್ಷ ಕೊರ್ಪೆ ಗೀತಾ ಐಟಿ ಎಂಕ ಐವ ದೀಪಗ ಐವ ಯಾನು ಒಂಜಿ ಕಷ್ಟಡುಲ್ಲೆ ಮಾರೇది ನಿನ್ನ ದಿಸೆಟ ಅನ್ನಲ್ಲ ಯಾನು ಒಂಚೂರು ಪ್ರಾಬ್ಲಮ್ ಫ್ರೀ ಸಾಲ ಸಂದಾದ ಒಂಜಿ ಇಲ್ಲು ಗಡುಗುಳುವೆ ತೂಕ ಕೊರ್ಪೆರ ಬಂದು ನನ್ನ ಖರ್ಚಿಗೆ ಮತ್ತೆ ಕಾಸ ವಚ್ಚ ದೀಪು ಐವ ಎಂಕ ಐವ ನಿಕ್ಕು ಗೀತಾಗ ಬಂಗಾರ ತೆಪ್ಪನಾಗ ನಮ್ಮ ಒಟ್ಟಿಗೆ ಪೋಯವ ಆಯ್ನೊಟ್ಟಿಗೂ ಆಯ್ಡ ರಡ್ ನಕ್ಲಿಸ್ ಒಂಜಿ ಎಂಕ ನಕ್ಲಿಸ್ ಒಂಜಿ ಅಲೆಗು ದಿಯ ಬರಂದ ಅನ್ನಗ ಬೇಜಾರ ಅತ್ತೆ ಆಯ್ಗ ನಾಯರಿಗೆ ಬಾರಿ ಖುಷಿ ಆಯ್ ನಾನು 1 lakh ಸೇರಿಗಾಂಡು ಎಂಕ್ ಬುರ್ಚಿ ಎರೆಗೊಂಜಿ ಮದಿಮೆ ಮಂತ್ ಕೊರಡು ನಿಕ್ಕ ಈ ಮಲ್ಲ ಚಾಲು ಈ ಫ್ಲಾಟ್ ಗತ ಎಂಕ್ ಕುಡ್ಲದ ಮನಿಪಾಲದ ಫ್ಲಾಟ್ ಅವು ಲಕ್ಷ ಅದಕ್ಕೆ ಮಾತಾಡು ಗೀತಕ್ಕ ಫಿಕ್ಸ್ ಮಲ್ಪುಗ ಅಂದಿಯ ಗೀತಾ ಎಂಗ್ಲೆ ಒಂಜಿ ಎಂಕೊಂಜಿ ಲಕ್ಷಲ ಫ್ಲಾಟ್ಲ ತಿಕ್ಕುಡದ ದೀಪುಗೊ ಸ್ವಲ್ಪ ಮನಿಪಾಲಡವ ಕುಡ್ಲದ ಫ್ಲಾಟ್ ಅವ ಎಂಕ್ ಕುಡ್ಲಡು ಪಡಿಯ ದೀಪು ದಯಪಂಡ ಎಂಕ್ ಬಂಗ ಪುಡಿಯ ಈ ಮನಿಪಾಲದ ಫ್ಲಾಟ್ ಕುಲ್ಲವ ಅತ್ತಿತ್ತನ ಪೊನ್ನಿಜ್ಜಿ ಬಂಡ ಆಯಗ ದಾದನ ಇಪ್ಪೋಡು ಆಯಗ ದಾದ ಸಣ್ಣಿಲೆ ಇಜ್ಜ ಆಯಗ ತುಲಾರ್ಥ ಪುಣ್ಯ ಯಾ ಪನ್ನೆ ಕೈ ಕೊಂಚ ರೀಪ್ಲೆ ಕೊರೊಂದುಲ್ಲೆ ತೋಯ್ಜನ ಯಾನ ನಿಕ್ಲೆಗೆ ಯಾನು ಬಂಗಳಿಗೆ ಚುವನ ಬೆರಿ ಗೊತ್ತದ ಯಾಕಡೆ ಸೋಬಗೆ ಬನ್ಪಲ್ಯ ಗೀತಾ ಸೊಂಟ ಪುಲ್ತು ಮಾಡುವೆ ಬಂಡದು ಆತ ಗೀತಾ ಬಾರಿ ಸೊಂಟ ಪೊಲ್ತು ಮಾಡುವ ನೈ ಅಲೆ ಸೊಂಟ ನೆಜ್ಜಿ ಪೊಲ್ಪರೆ ಈತ ಸಪರೊಲ್ಲ ಅಲ್ಲಿ ಸೊಂಟ ಬೋಲುಂಡೈಟ್ ಕೈಕಾರ ಪೊಲ್ತು ಮಾಡವು ಸೊಂಟ ಪಲ್ಲಿ ಬರ ಆಳು ఇంకల వనిత ఇజ్జాలి ఏది సప్పుడా ఈ సప్పురత బగ ఊళ్ళు తోరయి ఆతదల తోరయిజ్జ
ಅಲ್ಲಯ್ಯ ಸತೀಶ್ ಮೆಸೇಜ್ ಇಲ್ಲ. ಐ ಹ್ಯಾವ್ 5 ಬಸ್. ಓ 5 ಬಸ್ ಉಂಡಿಗೆ ಮಾರೈದಿ ಇನ್ ಮ್ಯಾಂಗ್ಳೂರ್ ರೂಟು. ಬಟ್ ನೋ ವುಮೆನ್ಸ್ ಮೈ ಲೈಫ್, ನೋ ಫ್ಯಾಮಿಲಿ, 1 ವುಮೆನ್, 4 ಮ್ಯಾರೇಜ್, ಐ ವಾಂಟ್ ಫ್ಯಾಮಿಲಿ. ಅರ್ಥ ಆಡ ಸೊಂಟ ಇಜ್ಜ 6 ಉಂತುನೆ ಇಜ್ಜ. ಅಲ್ಲೇ ಗೀತಾ ಮೆಸೇಜ್ ಓದಿಗೆ ಆಮೇಲೆ ಸತೀಶ್ ನಾಯಣ್ಣ ಶೋಭಾ ಮೆಸೇಜ್ ಓದ್ಲಿಗೆ ಆಡ 5 ಬಸ್ ಉಂಡಿಗೆ ಗೀತಾ ನನದಾದ ಬೋಡು ನಿಕ್ ಒಂಜಿ ಬಸ್ ಯಾನ್ ಪೋಪೆ. ಸುಲೇಮಾನ್ ಹಾಯ್, ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್. ಓಕೆ, ಗುಡ್ ನೈಟ್. ಓ ರಿಯಲಿ ಯು ಹ್ಯಾವ್ 5 ಬಸ್, ನೇಮ್ ಪ್ಲೀಸ್. ಆಯಡ ಮಲ್ಲ ಮಲ್ಲ ಉಂಟು ಬಸ್ ಉಂಡಿಗೆ ಗೀತಾ ಮಿಸ್ ಮಲ್ಪರ್ಚಿ ಬಸ್ ಉಂಡು ಅಪ್ಪಂಡ ರಿಕ್ಷಾ ಕ್ಯಾನ್ಸಲ್. ಅತ್ತಿಯ ಬಸ್ ಉಂಡಿಗೆ ಬಸ್ ತಪ್ಪುದರಿಗೆ ನಾಯರ್ ಸತೀಶ್ ನಾಯರ್ ಬಸ್ ನೇಮ್ ಪ್ಲೀಸ್. ಯಾನ್ ಸತ್ಯನ ನಾವೇ ಬಸ್ ಪೋಪೆ ಹೆಂಗ್ ಪನ್ಪುನ ಮಾತ್ರ ನಿಕ್ ಆಸೆ ಆಪುಂಡ ನಿಕ್ಲಿಲ್ಲ ಆಸೆ ಆಪುಂಡು ಅಂದೇ ಗೀತ ಶೇ ಐಟ್ 5 ಬಸ್ ಇಟ್ಟು ಪತ್ತದಿ ದಾದ ಮಲ್ಪ ಪನ್ ಬಾಡಿಗೆ ಕೊರವ ಒಂಜಿ ನಿನ್ನ ಕಂಡನಡ ಬನ್ನಿ ಬಸ್ ತೂವನ್ಲೆ ಜಾಗ್ರತೆ ಇಡುಂದು ಯಾಂಗ್ ಕೊಂಚ ಬಸ್ ಕೋರು ಯಾನ್ ಮುಲ್ಪ ಎಂಗ್ಲಿ ಸುರತ್ ಕಾಲದಂಚಿ ಬಸ್ ಕಮ್ಮಿ ಉಂಡು ರಿಕ್ಷಾ ಬರ್ಚಿ ಇಜ್ಜಿ 5 ಬಸ್ ಪತ್ತ ದಾದ ಮನ್ಪೆ 5 ಬಸ್ ದನಿಗೆ ఆయన ఇల్లు వాళ్ళకి ఏం శోభ బస్సు తప్పుదారు పుక్కులిಗೆ ಪಾಪ ನಿಯತ್ತ ಪಂಡ ನಮ್ಮ ಶೋಭನ ದಾಲ ಬರ್ಚಿಗೆ ಅಲ್ಲಿಗೆ ದಾಲ ಬರ್ಚಿಗೆ ಪಾಪ నీకు ದಾಲ ಬರ್ಚಾ. ಓಕೆ ಓಕೆ. ಚಂದ್ರಶೇಖರ್ నీకు లంచ్ ಅಪ್ಪರ ಮೆಸೇಜ್ ಮಾಡ್ತಾನೆ ಯಾ ನಾವು ರೀಡ್ ಮಲ್ಪುಜಾವೆ ಸಾರಿ ಯಾ ಮೆಸೇಜ್ ಓದುದು ಪನ್ಪುಜಿ ರಿಪ್ಲೈ ಕೊರ್ಪುಜಿ ನಿಕ್ಲೆಗ್ ಅಂಚಂಡಾಯಗು ಗ್ಯಾರಂಟಿ ತೇನ್ಪ. ಅನಂತ ಬಸ್ ಮಣಿಪಾಲ್ ಉಡುಪಿ ರೂಟ್. ಅನಂತ ಬಸ್ಸಾ ಎಲ್ಲಪ್ಪ ಎಲ್ಲಿಯಪ್ಪ ಇಷ್ಟು ತನಕ ಅಕ್ಕ ನಮಸ್ಕಾರ. ಸ್ವಾಡಿಂಡ ಸ್ವಾಡಿಯ ಬೆರಿ ಬೆರಿ ಬಲ ಬೆರಿಗೆ ಪಾಲ ಕಟ್ಟದು ಬಲ ಎಲ್ಲಪ್ಪ ಬೆತ್ತಿ ಆಯ ಒಂಜಿ ಎಲ್ಲಪ್ಪ ಅಂತ ಆಗಿಂಜದಿ ಪೇರೆ ತೋ ಕೋ ಟು ಆಯ್ಗೆ ಮಾರ್ಲಿ ಆಯ್ ಸಾಯ ಕುಡ್ಲಾಡ್ ರೂಮ್ ಉಂಡು ಬನ್ಪಿ ದಾದ ಬೊಗ್ಗೊಡಿಗೆನ ಎಲ್ಲಪ್ಪ ಗೊಂಜಿ ಎಳ್ಳು ನೀರು ಬಿಡ. ಹಾಯ್ ಸತೀಶ್ ನಾಯರಿಗೆ ಕೊಂಚ ಮಗಲು ಇದ್ದಿದ್ರ ದೀಪಗ ಆತುವ ಅಂದು ಶೇ ಅಕ್ಕ ಎಂಚಿನ ಸ್ಪೆಷಲ್ ಹೆಂಗೆ ಕುಡುತ್ತ ಸಾರಿಯೇ ini ಸಿಂಪಲ್ ಆದ ಮಂತೀನಿ ಕುಡುತ್ತ ಸಾರು ಶೋಕಾಪುಂಡ ಅಪೂರ್ವ ಅಲೆ ವಾಟರ್ ಅಂತೀರಾರು ಓಟು ಬಂದಿನ. ಹಾಯ್ ಅಕ್ಕ, ಹಾಯ್ ಶರತ್ಗೆ ಆಂಟಿ ಬೆರಿ ಮುಗುಸುಂದತ್ತು ಮಾತಾಡು ಅತುಲ ನಿಕ್ಕೆ ಐ ವಾಂಟ್ ವುಮೆನ್ ಫಾರ್ ಮ್ಯಾರೇಜ್ ಎನಿ ಡಿವರ್ಸ್ ವಿತ್ ಆರ್ ಮ್ಯಾರಿಡ್ ವುಮೆನ್ ಪ್ಲೀಸ್ ಕಮ್ ಫಾರ್ ಮ್ಯಾರಿ ಮೀ. ಕಾತುಕುಲ್ಲವಾ ಸತೀಶ್ ನಾಯರ್ ಕಾತುಕುಲ್ಲ ದೀಪ್ ಸತೀಶ್ ನಾಯರ್ ಒಂಜಿ ಮದುವೆ ಮೀನಿ ಆದಿತ್ತಂಡ ಒಂಜಿ ಮಗಳಿತ್ತದಂಡ ದೀಪ ಆತ್ವೆ ಇತ್ತೆ ಒಂಜಿ ಮಲ್ಲ ಜನ ಆತ್ವೆ ದೀಪು ಆಡ ಮಗಳು ದೈನ್ ಬಸ್ತ ಓನರ್ ಆಯೆ ಶೋಭ ಪೋಯರಾ ಯತೀಶ್ ಗೌಡ ಹಾಯ್ ಕುಡು ಗ್ರ್ಯಾಂಡ್ ಮಲ್ಪಡ ಇಜ್ಜಪ್ಪ ಬೇಯ್ಪವನ್ ಕುಕ್ಕರ್ಡ್ ಡೈವರ್ಸ್ ಕೋರೋಡ అందుకే డైవర్స్ కొరత పోడిగా ఆయన ఒట్టుగు ఈ పరాపుగు మది మేమంటే మళ్ళీ ఆయన దుప్పు
ಅವಸ್ಥೆನೇ ಮಾಡೋಣ. ಸತೀಶ್ ಪ್ಲೀಸ್ ಯು ಕಾಂಟ್ಯಾಕ್ಟ್ ಮ್ಯಾಟ್ರಿಮನಿ. ದಿಸ್ ಈಸ್ ಲೈವ್ ಹೇರ್. ಆಲ್ ಆರ್ ಮ್ಯಾರಿಡ್. ರೆಸ್ಪೆಕ್ಟ್ ಯುವರ್ ಸಿಸ್ಟರ್ಸ್. ಎಂಕದಾಯೆ ಕಾಮು ಕಾಮು ಅತ್ತ ಮದುವೆ ಆದಿತ್ತದ. ಓ ನಾಯಿನ ಮೊನ್ನು ನಾಯಿನ ಮೊನ್ನಿಗೆ ಗೀತಕ್ಕ ಡ್ರೈವರ್ ಸ್ಕೂಲ್ ಒಬ್ಬ ಅಲ್ಲ ಕಂಡರಿ ನೀನು ಬಯಲಿಟ್ಟು ಇತ್ತಿರುಂಡತ ನಿನ್ನ ನಾಡ ಬಂದು ಹಾಕಿರ್ ಮಾರಾಯ ಪಾಪ. ಕನ್ನಡ ಪನೋಚಿ ಅವ ಗೀತ ಕನ್ನಡ ಪನೋಚಿ ಗೀತಕ್ಕ ಪೈರಾಯರ್ ದೀಪಕನ್ನ ಅವು ಈರು ಒಲ್ತಾ ಎರು ಎಲ್ಲಂಜಿ ಕಂಬಳ ಕೊನೆರೆ ರೆಡಿ ಆತಿನೆ ಎಲ್ಲಂಜಿ ಒಲ್ಪ ವಾಮಂಜುರುಡು ಕಂಬಳ ಉಂಡತ. ಇದು ಯಾವ ಭಾಷೆ? ಇದು ತುಳು ಭಾಷೆ, ಮಂಗಳೂರು, ತುಳುನಾಡು. ಎಂಕು ಕೂಡ ಮದಿ ಮೇಲೆ ಅಲ್ಲ ಆಪನ ಆಪನ ಇದು ಮಾನವ ಭಾಷೆ. ಓಕೆ ಓಕೆ ಓಕೆ. ಏ ಗೀತಾ ರೆಡಿಯಾ? ಅಂಚನ ಪನಿಯ ಶೋಭಾ ಒಂಜಿ ಉಲ್ಲಾಲು ಪನು ಉಲ್ಲಾಲು ಅಲ್ಲಿ ಬಸ್ ಪೂರ ಅಲ್ಲ ಪುದರ ಬರೆದು ಕೊರ್ರೆ ಪನು. ತುಳು ಲ್ಯಾಂಗ್ವೇಜ್ ಲಿಪಿ ಕನ್ನಡ. ಓವ್ ನೇಮು ಕಳೆದ ಅಂಗಡಿ ಬಂದಿತ್ತೆ ಅಲ್ಪ ಇತ್ತಿನೇ ಕುಡ್ಲ ಸೈಡ್ ಪ್ಲೇಸ್. ಎಸ್ ಕನ್ನಡದಲ್ಲಿ ಲಿಪಿ ನೀವು ಓದ್ಬೋದು ಆಯ್ತಾ, ಆರಾಮ್ಸೆ ಓದ್ಬೋದು ಅದನ್ನು. ಸೊ ಬಕ್ಕ ವೆರಿ ಬ್ರಿಲಿಯಂಟ್ ಬಕ್ಕ ಟೀಚರ್ ಕಲ್ಪದಿಂದ ಈಗ ಅಲ್ಲಿಗೆ ಎಂಕು ಲೈಕೆ ಕಲ್ಪದಿನ ಅಲ್ಲಿಗೆ ಮಲ್ಲ ಪೋಸ್ಟ್ ಎತ್ಕೊಡ್ತೀನಿ ಎಂಕು ಲೈಕೆ ದಾಯ ಪಂಡ ಒಂಚೂರು ಇಂಚ ಮಾತ ಬನ್ನ ಒಂಚೂರು ಲೈವ್ ಬಿಡು ಮಾತ ಪಾತ್ರೆಡ್ ಪಂಡದ್ದು ಕೊಡ್ತೀನಿ ಎಂಗಳು. ಒನ್ ಲೇಡಿ ಈಸ್ ಇಯರ್ ಏಜ್ 50 ಈಸ್ ಓಕೆ. ಸತೀಶ್ ನಾಯರ್ RK5 ಆಂಡ್ ಗೀತನ ಕತೆ ಮುಗೀಂಡು 5 ವರ್ಷದ ಪೊಂಜ ಉಂಡು ಪಂಡಾಲ ಗೀತ ಕೈವ ಆಂಡಯ್ಯ ಪಾಪ ನೀ ಕೈವಲ ತೋಜಿದ ಗೀತದ್ದು ನಗ ಒಂದು ಬಾಲೆ ಪ್ರೀ ಬಂದ್ ಫಸ್ಟ್ ಮದುವೆ ದುಂಬುಂಡತ ಗೀತ ಆಡ ಪೂರೇಕ್ಲ ಸೈನ್ ಪಾಪ ನಿನ್ನ ಪುದರ್ ಪಾಡ್ಬಾವ ನಿನ್ನಲ್ಲ ಎನ್ನಲ್ಲ ಪಾಡ್ಬಾವ. ಗೀತಕ್ಕ ಐದು ಏಜ್ 45 ನನ್ನ ಜಾಸ್ತಿ ಬಂಡ 10 ಇಯರ್ಸ್ ಉಪ್ಪೆ ಬೊಕ ಪೂರ ఆయన ಸೊತ್ತಿರೆ ದೀಪಕ್ರು ಫ್ಯೂಚರ್ ತಿಕ್ಕಡು ఆయన ಸಾವುಕೊಂಡ್ರು ಒಂದೆನ್ನ ಪುದಡ ಮನ್ಪಾವ ಒಂದೆನ್ನ ಪುದಡ ಮನ್ಪು ಒಂದ ದೀಪರ ಪುದಡ ಮನ್ಪಾವ ಎಂಗ್ಲಂತ ಫ್ಯೂಚರ್ ಬೋರ್ಡ್ ಹಾಪುಂಡು ಐಕ್ ಎನ್ನ ಕಮೆಂಟ್ಸ್ ಗೊತ್ತಾಪುಂಡು ಯು ಆರ್ ಸ್ಮಾರ್ಟ್ ಇರ್ನ ಕಮೆಂಟ್ಸ್ ಗೊತ್ತಾಗಬೇಕು. ರಂಜಿತ್ ಥ್ಯಾಂಕ್ ಯು. இந்த கமெண்ட்ஸ் ಗೊತ್ತಾ ಹುಡುಗ ಆಸ್ ಸ್ಮಾರ್ಟ್ ಆರ್ಕೆ ಆಯನ ಗೊತ್ತು ಆಯನ ಪೂರ ಎನ್ನ ನಿನ್ನಲ್ಲ ಜಾಯಿಂಟ್ ಬಂತು ಬರೇ ಪಾವ ಆಯ ಪೋಯಡ ಬಕ್ಕ ಹೆಂಗ ನಿಕ್ಕಲ ಮೂಜಿ ಬಸ್ ನಿಕ್ಕ 2 ಬಸ್ ಹೆಂಗ್ ರಡ್ಡಿಲ್ ನಿಕ್ಕ ಒಂಜಿಲ್ಲ ಹೆಂಗ್ ದೀಪಕನ್ನಗ ನಂಜಿ ದೀಪಕ್ ಬುರೋ ಬುರೋ ಬ್ರೋ ಆಯೆ ಜಾಯಿಂಟ್ ಮಾಡ್ತೇನಾ ಆಯೆ ಜಾಯಿಂಟ್ ಮಾಡ್ತೇನೆ ಇಂಜಿನಿಯರ್ ಸೋಬಕ್ಕ ಸ್ಮಾರ್ಟ್ ಆ್ಯಂಡ್ ಎಜುಕೇಟೆಡ್ ಅತ್ಯ ಗೀತಾ ದಾದ ಜಾಯಿಂಟ್
ಗೀತ ದಾದ ಜಾಯಿಂಟ್ ಜಾಯಿಂಟ್ ದಾದ ಮళ్ళీ ಇಲ್ಲ ಮುಲ್ಪ ಬಿಂಗಿರಿ అయిపోయి రెడీ మన పేరు పోయినా అలా ఎప్పుడు మారేసావు బట్ రెడ్ సారీ అలయా బట్ రెడ్ సారీ గర్ల్ క్యూట్ ఈ ఓకే దట్ ఆల్సో ఓకే ఫర్ మీ అదర్ ఉమెన్స్ ఆల్సో ఓకే ఇఫ్ దే హ్యావ్ చిల్డ్రన్ గబీ ಅಲೆಗಾಯ ಸಾವ ಹೆಂಗ್ ಬನ್ನಿ ಏ ಅಂದ ಇತ್ತ ಗೀತಕ್ಕೆ ಪಟ್ಟದ ಸೀದಾ ಶೋಭಕ್ಕೆ ಹೋಯ್ನ ಕೆಂಪು ಸಾರಿದಾಗ ಯಾವ್ಗೆ ಆಂಡ್ ದೀಪು ಆಂಡ್ ಶೋಭನ ಮಿತ್ಕೊಂಡು ಕಂಡು ಕೆಂಪು ಸಾರಿದ ಪುನಃಗೆ ಈಗ ಬಾರಿ ಶೋಕುಲ ಅಲ್ಲಿಗೆ ಯಾರು ನೋಟಿಸ್ ಬೇವರ್ಸಿ ಸತೀಶ್ ಶೋಭಕ್ಕೆ ಎನ್ನ ಏರಿಯಾ ಜಾಯಿಂಟ್ ಥರ ಹೋಯ್ನದು ಯಾರು ಬಚಾವ್ ಪಾಪ ಗೀತೆಗೆ ಬಂದಿನ ಶೋಭಕ್ಕೆ ಕೊಂಡು ಎಡ್ಡ ಗಮ್ಮತ್ತುಂಟು ಮಾರಾಯದು ಅತ್ತ ಪಂಡಿನ ಗೀತೆಗೆ ಎಂಕುಲು ಆಯ పోదు కళ్ళు పాటిసు ఆయ పనుపుని బాకి తగ్గలకు జోకులు ఉండుగే మారి దేవరే എനിക്കുള്ള ജോക്കുണ്ട് പനിയാ നിക്കുള്ള ബ്രോക്കറിച്ച് ഫയൽ മറലേ ശോഭ എങ്കിലും കേറാണ്ടല്ലാവും അത്തത് ഇപ്പോ ഗീത ചപ്പ് ബച്ചാവ് ലാ ಗೀತ ಗಿಜ್ಜಿಗೆ ಅವು ಶೋಭಾಗ போயின்னு கண்டு பாடு ಗೀತನ பொತ್ತು ಸೀದಾ ಶೋಭಾಗ ಹಾಕಿದೆ ಅದು ಕೆಂಪು ಸೀರದ ಪೊಣ್ಣು ಉಳ್ಳದ ಐಕೋಸ್ಕರಗೆ ಜೋಕುಲು ಇತ್ತಿನ ಪೊಂಜೋಲ ಓಕೆ ಬೇತೆ ಇತ್ತಿಂದ ಶೋಭನಗೆ ನೀ ಅಯ್ಯಗ್ ಪರಬಗ್ ಯಾನ್ ಕ್ಯೂಟ್ಗೆ ಆವ ಬನ್ನಿ ಫಸ್ಟ್ ನಿನ್ನ ಪುದರ್ ಪೂರ ಬರೇಪ ಗೀತ ನಿಕ್ಕಬೇಡ ಪಾಲು ಅಯ್ಯ ಮರಲು ಮಾರ ಸಾವ ಸೀರಿಯಸ್ ಆದ್ದೇತನು ನಾನು ಜಾಗ್ರತೆ ಪುಲೆ ಮಾರ ఎగ్ పని పని తమ్మసే పని ఆడ పని ఈ పో ఒడగండ్ల పోదు నాట్ల మారే మూల మాత బతది ఎంగళ్ళకి ఏనుర్చి నీకు పొన్ను పోడ పోడ ಅವು ಒಂತ ಅರ್ಜೆಂಟ್ ರೀಡ್ ಮಾಡ್ತೀನಿ ರೀಡ್ ಮಲ್ಪನಾಗ ಇನಿ ಸೂರಜ್ ಹೋಟೆಲ್ದ ಮುಟ್ಟ ದಾದಾಂಡಿ ದಾದಾಂಡು ಗೊತ್ತಿದ್ದಿ ಜಗನ್ನಾಥ ದಾದಾಂಡು ಸೂರಜ್ ಹೋಟೆಲ್ ಸ್ವಲ್ಪ ಬೊಡ್ಚಿಗೆ ಆಗ ಅರ್ಥ ಹಾಕಲಿ ಅಂದು ಕಾಮಿಡಿ ಇದ್ದೆ ತುಳು ಬರ್ಪುಂಡು ಕಾಮಿಡಿ ಬಾರ್ದು ಅಂದಲ್ಲ ಅಲ್ಲ ತುಲ ನೋ ಪ್ರಾಬ್ಲಮ್ ಗಿದ್ದ ಶೋಭಾ ಭಾರತಿ ಎನಿವನ್ ಓಕೆ ಐ ಆಮ್ ರೆಡಿ ಫಾರ್ ಮ್ಯಾರಿ ಯು ಆಲ್ ಟುಗೆದರ್ ಐ ಹ್ಯಾವ್ ದಟ್ ಮಚ್ ಪ್ರಾಪರ್ಟಿ ಆಕ್ಸಿಡೆಂಟ್ ಅಂడి ಅಂದೆ ಗುತ್ತಿಜ್ಜಿ ಬತ್ತೀಪು ಎಂಕ್ ಮೊಬೈಲ್ ತೂತುಜ್ಜೇನು ಆಯ್ಗರ್ತಾನಗ ಗೀತಾ ಆಯ್ಗರ್ತಾನಗ అను హాయ్ కడతానగా నీకు దాళలాపు చూడు ఈ వేస్ట్ యాక్సిడెంట్ అండి కొడతావు ಕಾರ್ಲ ಬೈಕ್ಲನಾ ಅಂದೆ ದಾರ ತಾಗುದಿಲ್ಲ
ದಾಲ ತಾಗದನೆ ದಾದ ಬನ್ನಿ ಗೊತ್ತಿಲ್ಲ 3 ಜನನು ಒಟ್ಟಿಗೆ ಮದಿ ಮ್ಯಾಪಿಗೆ ನಿಗ್ಲೇನು ಎಂಕುಲು ಪೂರ ಒಟ್ಟಿಗೆ ಇಪ್ಪನ ಅಂಚನ ದೀಪಕನ್ನ ಕಾಮಿಡಿ ಮಾಡ್ಬಾರ್ದು ನೆಟ್ ಆಪುಜ ಐ ಡೋಂಟ್ ಲೈಕ್ ದಿಸ್ ಸೀರಿಯಸ್ ಮಸ್ತ್ ಸೀರಿಯಸ್ ఉంది ఏప ఇని అయినా ಬೇಡ ತಾರದ ಟಾಯ್ ಜಂಕ್ ದೇವ ఉంది ಆಡ ಏತುಂಡಿಗೆ ಜಾಗ ದಾಯ್ದೆದರ್ವನ ಯಾನತ್ತ ನೆನ್ನೆ ಇರೇನ ನನಗ ಅತ್ತ ತಾರದೇ ಬೋಡ నీకు జాగ పోడా దీపు గీత ಮೇಬತ್ತೆ ಎನ್ನ ಸಂಬಂಧದ ಇತ್ತೇನಿರ್ಲಿ ಇರ್ನ ಲ್ಯಾಂಗ್ವೇಜ್ ಏರಿಗ ఆయన సావు ఆయన తూపుని జాయిన్ పాడే నీకు బచ్చకాయ పోడా గీత నాకు బచ్చకాయ పోడా ಬಸವರಾಜ್ ಬ್ಯಾವರ್ಸಿ ನಿನ್ನ ಅಮ್ಮ ಆಂಟಿ ಹೌದು ನೆಟ ಬರ್ಪಿನೇ ಪೂರ ಎಲ್ಲಿಲ್ಲ ಬಾಲನಕುಲ ಅಂದ್ ಖಾಲಿ ಆಂಟಿ ಕೂಟಿ ಬಂದೊಂದು ಸಾವು నీకు బచ్చంకాయ పోడా బచ్చంకాయ రేట్ కమ్మి అండి నీకు ఆర్డర్ సేల్ ఆతజీ అవి సబ్ మల్ది డైలీ బర్పి ఏ రాయనా ఏ బచ్చంకాయ మారినాయనా ಬರಡಾಯ ಮಾರೊಂದು ಇಪ್ಪಡು 3 ಜನ ನಾಪೆಗತೆ ಕುಲ್ಲಗ ಸೋಬ 3 ಜನ ಯಾನಿ ಸೋಬ ಒಟ್ಟಿಗೆ ಕುಲ್ಗನಮ್ಮ ಒಟ್ಟಿಗೆ ಕುಲ್ದು ఆయన ಮದುವೆ ಮೇಂಡ ಒಟ್ಟಿಗೆ ಕುಲ್ಗನಮ್ಮ ಅವ కొంచెం జిల్లు మంతం మరిపోయింది ఆయన మాత్రం పెద్ద గిడపుగా యాని నిక్కులాలి గుబొచ్చాయి ప్రాపర్టీ ఉండే ఆడ బస్సు ఉంది కదా ఆయన బక్క నేను బస్సు బర్రపడే ఇంకల్లా బస్సు గీతనలో ఎన్న బస్సు బరపో ముట్టికల్లు పొక్కరపడే గీత బోలే శోభన్ ಅವನ ಸ್ಯಾಂಡ್ ಇರ್ನಾಡ ಅವನಸು ಅವಿ ಅನ್ ಬನ್ನಿ ಆಡ ಏತುಂಡು ಬಂದು ಕೇನ್ ಜಾಗ ಏತುಂಡು ಕೇನ್ ಈ ಜನ ತಾರದ ಮರ ಪತ್ತೊಂದು ಹೆಂಗೆ ಬಾ ಬಲ್ಲಿ ಮಾರ ಅವನ ಸ್ಯಾಂಡು ನಮ್ಮ ಇನಿ ರವೀಂದ್ರ ಒಲಿರು ಕಿಶೋರ್ ಇಜ್ಜಿ ರವೀಂದ್ರ ಇಜ್ಜಿ ಅಂಬಟಗಿಟ್ಟ ಇಜ್ಜಿ ಸಪೋರ್ಟ್ ಸೂಪರ್ ಈಗ ಅಲ್ಕೆ ವಾಲ ಇವು ಒಪ್ಪಿನಿ ಅಕ್ಕಳು ಜೆತ್ತೇನು ಏರು గీత ఇంద్ర మళ్ళీ ఎప్పుడు తరపున కుడుంజి ఏం అయిపోయింది రాదు నా పెద్ద బస్ ఏముందని బండి తంచనే కోడలు బస్సు అవు ఏర్నల ఇವು ರವೀಂದ್ರ ಕಿಶೋರ್ ಜೊತೆ ಜೈದರ ಅಂದ್ ಬೈಜೆ ರವಿ ನನ್ನ ನೋಡ್ತಿರ್ಲೇರು ಉಡುಪಿದನ ಉಡುಪಿದ ಏರಿಯಾ ಆರ್ವಿ ಹಾಯ್ ಹಲೋ ಪೂರ್ಣಿ
ಶಶಿ ಪೂರ್ಣಿ ಶಶಿ ಅದೇ ಅಂದಂದು ಐಟ್ಲ ಪೆತ್ತಂ ಬರ್ಪುಂಡ ಗೊತ್ತಾಗ ಗೊತ್ತಾಗ ರಾತ್ರಿಗೆ ಅಂಚೆನೆ ಕೋಡೆ ದೂದು ಜನ ಇಂಚಿನ ಮರ್ಲೆಲ್ಲ ಕೈತಿ ಕೋಡೆ ಕೋಡೆ ಬಿಂಗಿರಿ ಕಟ್ಟೊಂದಿತ್ತೇನು ಆರ್ವಿ ಎನ್ನ ಮಗಲಿನ ನೇಮ್ ಎನ್ನ ರಾಧಿಕಾ ಓ ಆರ್ವಿ ಮಗಲ ನೇಮು ನಿನ್ನ ರಾಧಿಕನಾ ಓಕೆ ಅವೇ ಆರ್ವಿ ಪೂಜಾರಿ ಬಂದುಂಡು ರಮೇಶ್ ಹಾಯ್ ಕೋಡೆ ಒಂಜಿ ಇದು ಬರ್ತಾನೆ ಎಂಚಿನ ಸಾವು ಎಂಚಿನ ಒಂಜಿ ದೊಂಡೆ ಬಿಚ್ಚಾದಿತ್ತೆ ಅಂದ ಎಂಕ್ ದೊಂಡೆ ಇಲ್ಲ ಅಂದಿತ್ತೀವ ನಮ್ಮನೆದ ಯಾನ್ ಪೂಜಾರಿ ಜೈ ಶ್ರೀರಾಮ್ दादा स्पेशल ಏನಿ ಬಿರುವ ಬಿಲ್ಲವ ಬಿರುವೆ ತತ್ತನ ಕೇರ್ವೆ ಸುರೂಟ್ ಗೀತನ್ ಕೇರ್ವೆ ಗೀತನ್ ಬಿಡ ಅವ ಗೀತ ಬಿರುವೆ ತತ್ತನ ಕೇರ್ವೆ ರವ ವೇಣೂರು ನೈನಾಡು ಗೊತ್ತಾ ಇದೆ ತಜಪ್ಪೆ ತಿಕ್ಕದಯ ಪಂಡಲ ಕೆಕ್ಕಿಲ್ 10 ಜನ ನಿನ್ನ ಪೀಂಟವ ಇಂಚಿದೆ ಪೀಂಟವ ದಾದೊಂಡುಡಿಗೆ ಪೀಂಟಾಯರ ಗಿರ್ದ ದಾದಯ ಶೋಭನ నేనేను ఎంకిల్ ಗೊತ್ತುಡಿ ಗೊತ್ತುಂಡ ಆರ್ವಿನ ಯಾಕಲು ಅವಲೆಪ್ಪುನ ವೇಣುಡುಪ್ಪುನ ನಯನಾಡು ಇನ್ನಿಲ್ಲ ಪೋದು ಬತ್ತೆ ನಯನಾಡದ ಒಂದ ಇಂಚಿ 100 ಜೇಡು ಗೊತ್ತಾ ಈ ಊರುಡಾಯಿ ಜಂಗು ಎಲ್ಲ ಮುಜ್ಜದು ಬತ್ತದು ಕಾಲ್ ಕೊರ್ಲಿ ಮೂಜರು ಬದ್ದು ಕಾಲ್ ಕೊರ್ಲಿಗೆ ಯಾನು ಪೂನೆಡು ಉಲ್ಲ ಇತ್ತೆ ಓ ಆರ್ವಿ ರಾಧಿಕಾ ಓಕೆ ಪೂನೆಡುಪ್ಪುನ ಊರು ಅಲ್ಪನೇನಾ ಮೂರ್ಜೆ ಮುರ್ಜೆ ಅದು ಊರ್ದ ಪುದಾರ ತಂಚಿನ ಎಸ್ ಇರು ಬರ್ಪಾರ ಸೊಬಕ ಗೊತ್ತಾ ಮುರ್ಜೆ ಓ ಆರ್ವಿನ ಊರು ವೇಣೂರು ಅಲ್ಲ ಮೂಲ ಗೀತಾ ವೇಣೂರು ರಿಕ್ಷಾ ಡ್ರೈವರ್ ನಮ್ಮ ಆಟೋ ಡ್ರೈವರ್ ವೇಣೂರು
ಅತ್ತೆ ಗೀತಾ ಈ ಈತ್ ಬರ್ಪತ ಎನ್ನೊಂಜಿ ವಿಡಿಯೋ ತೂದು ಐಗುಜಿಲ್ಲ ಕುರ್ತನೈ ಅದೊಂಜಿ ಕಮೆಂಟ್ ಬಾರ್ದನ ಬರ್ಪಿನ್ ತೂಪುನ್ ಪೋಪುನ ಅವೀರಿ ಆರ್ ವಿ ಪೂಜಾರಿ ಇಲ್ಲದ ಆರು ಆರ್ ವಿ ಪೂಜಾರಿ ವೇಣುಡು ಒಲ್ಪ ಗೀತಕ್ಕ ಅವು ಆರ್ ವಿ ಪೂಜಾರಿ ಪಂಡ ಬಾಲದ ಪುದರ ಆರ್ವಿ ಅರ್ನ ಪುದರ ರಾಧಿಕ ಒಲ್ಪದಾಗ ವೇಣುಡು ಒಲ್ಪ ಗೀತಕ್ಕ ಅಂದ ಆರ್ವಿಕೆ ಏನು ತಿಪ್ಪಿನದ ಬರ್ಪಿಯರ ಜೋರಪ್ಪನ ಹಾಂ ರಾಧಿಕನ ಅಕ್ಕ ಚಂದ್ರಿಕಾ ಎಸ್ಗೆ ಗುರ್ತುಂಡ ದಾದಯ ಪಣ್ಣಿನ ಗೀತಾ ಶೋಭಾ ಅಂದ ಇಲ್ಲ ಕೈತಲ್ಲ ಚಂದ್ರಿಕನ ಯೂಟ್ಯೂಬ್ ಉಂಡು ಐಕ್ ಸಪೋರ್ಟ್ ಮಲ್ಪುರೆ ಅಂದ ಪುದರ್ದಾದ ಖಾಲಿ ಚಂದ್ರಿಕನ ಗೀತಕ್ಕ ಇಂಚಿ ಬರ್ಪುಜಾರ ಇದು ಕುಂಜಲ ಕಟ್ಟೆಗು ಅನ ಸಾವು ನೆಂಕು ತೋಜುಜಿ ಬರ್ಪೆ ಇನಿ ಬೈದೆ ಹಲೋ ರಂಜು ಬನ್ನ ಬನ್ನೆ ಬ್ರೋ ಆರ್ಕೆ ಇನ್ನ ಪ್ಲೇಸ್ ಸ್ವಲ್ಪ ಬಾಯಿಗೆ ಚಂದ್ರಿಕಾ ಲೈವ್ ಮಲ್ಪಿರದೆ ಕೇನಿ ಚಂದ್ರಿಕೆಯನ್ನ ಚಂದ್ರಿಕನ ಅಲ್ಪನೆ ಹಂಗೆ ಅಂದಾಲ ತಿಂತು ಸಿತ್ತಲ್ಲ ಮನಸ್ಸು ಅವಂಜಿ ಪಾರ್ಪೆ ಎಂಕ ಗೊತ್ತಿಜ್ಜಿ
ಗುಡ್ ನೈಟ್. ಕಮೆಂಟ್ಸ್ ತೋಜುಜಿ ಕ್ಯಾಮಿತ್ತಿತ್ತು ಬರ್ತದೆ ಹೆಂಗೆ ತೋಜುಂದುಂಡು ಗೀತಾ ಶೋಭಾ. പിന്നീരുള്ളേര ഇജ്ജിയാ പോയി ಅರೆ ಜೋರು ಹುಷಾರಿಜ್ಜಿ ಗೊತ್ತುನಾ ಎಂಡ ಪಂಡೇರು ಏನೋ ಮರ್ತಲೆತ್ತಪ್ಪ ಅಂಡ್ಲೆ ತೋಪೆ ಬಂದಿತ್ತೆಯ ಅಂಡ ಪಂಡ ಇನಿ ಹೆಂಗೆ ಕಾಯಜಿ ಇಡೀಗ ನಿದ್ರೆ ಬರ್ಪುಂಡೆ ಇಜ್ಜಪ್ಪ ಇಚ್ಚಿ ಅಂಚ ಮರ್ದಗ ಲೆತ್ತಪ್ಪ ಪಂಡೇರಿಯ ಅಂಚ ಪಂಡೇರಿ ನಾನು ಎಲ್ಲೆಲ್ಲ ತಗೋಪ ಇನಿ ಆಪುಜಿ ಪಂಡೆ ಬಾ ಒಂಜಿ ತೆಮ್ಮ ಲೆಪ್ಪಿರು ಮಾರ್ರೆ ತಡೆಯರ್ ತಿರುಜಿ ಪಾಪ ಯಾಂಕ ಮಿನ್ಯಾತ ನಾನು ಕುಲ್ಲರ್ನ ಕುಲ್ದೆ ಇಂಚು ತೆಮ್ಮ ಗೊತ್ತುಂಡಾರನ ಇಟ್ಸ್ ಓಕೆ ಮೊಬೈಲ್ ಕಂಕನೆ ಪಾಡ್ಲೆ ಮೆಸೇಜ್ ತೋಜು ಬಲ ಪಾಡು ನಿನ್ನ ಅಮ್ಮಂದು ತೋರ್ಸ ಬ್ಯಾವರ್ಸಿ ನಿನ್ನ ಅಮ್ಮಂದು ಹೋಗಿ ಬಿಚ್ಚು ನೋಡಲ್ಲಿ ನಿನ್ನ ಅಮ್ಮಂದು ಹೇಗುಂಟಂತ ರಮೇಶನ ಐಡ್ ಮನ್ಪಿಯ ಟೈಮ್ ಔಟ್ ಕೊರುಚಿ ಫುಲ್ ಬ್ಲಾಕ್ ಮಂತ್ ಬಿಡು ఆయన సావాయ 10 గంట ఆరే పురుసొత్తిచ్చి బేవర్సిన సయ్యర వరపి ఫుల్ తెప్పు బర్రె బల్లి ఆయన అలా సుర డైలాగ్ ఆయన సావక శోభక్క యువర్ బెస్ట్ అండ్ బెస్ట్ పర్సన్ అంత కర్మద എഡൻ ഇതെത്തിന് സാവേന ഞാൻ ജോറില്ല മാറേ സൂപ്പിലൊക്കെ തവാ ജോറില്ല ఆయన టైం అండు అంచెసురు మళ్ళీ 10 గంటకి సావేన ನಾಯಿರ್ದು ಕಡೆ ಮಾರ್ರಾಯಿ ನಾಯಿರ್ದು ಕಡೆ ಐಕಲ್ ನಾ ಅಪ್ಪನ ಪುರ ಏರಟ್ಟು ಕಡೆ ಬುರ್ರಾಂಡು ಮೂರು ಬಾತದ ಪೇಚಿ ಕಟ್ಟು ಇಮೇನೊಂಜಿ ಬಚ್ಚಂಕಾಯಿ ನೀಸಾಡ್ತಿ ತಿಂದು ಮುಗಿ ಪೊಡ್ಬೆ ಅವ ಮಾತ ಪಾಡುಂಡು ಬರ್ಪುಂಡು ಕರ್ಮ ಐಕಲ್ಲ ಸಾವು ಕೋಪಿಕಾಲದನ ಐಕಿ ವಿಷ ಬರ್ರ ಜವಾಬ್ದಾರಿದು ಆಯ್ಲಡಿ ಎಲ್ಲ ಜನ ಇಜ್ಜೇರಾ So 90 फ्लैट टू दाये పోయినా ఇని బైచే పేరు బుదరేనా గౌతಮದ ಇನಿ ಬೈಜೆ ಅಂದಿತೆ ಉಂತ್ವೆ ಅಂಜಂಜಾನೆ ಹೆಂಗೆ ತಿಗದು ಜಪ್ಪ ಏರ ಮಾರ್ಯಾವ ಪಾರ್ಕಿಂಗ್ ಬರ್ಪರ ಬಂದಿತ್ತೆಪ್ಪ రాధ భయంగా ఉండా అజ్జి నీకు పోయినాయి గీతకు పూర పోయినాయా ಅಜ್ಜಿ ಒಂಜಿ ಮೆಸೇಜ್ 2 ಮೆಸೇಜ್ ಪಾಡಿ ಪೋಪುನಿ ಎಂಡ ಪಂಡು ಸೋಮ ಯಾನ್ ಒರ್ಮಂಟೆ ಬರ್ಪಿ ಏಪಲ ಅಬಲ ಪಾಂಡದು ಇತ್ತೇನೆ ಈತೆ ಜನ ನಾ 7 ಗಂಟೆ ಮಾತ್ರ ಉಪ್ಪ ಮಾರ್ರೆ ಗೀತಕ್ಕೂ ಬಚಂಕಾಯಿ ಗೀತ ಬಚಂಕಾಯಿ ಕಂಡ್ರೆ ಕಾಸು ಕಂಡ್ರೆ ಬಯಲ ಅಂದು
वाटर मेलोन आता बच्चा कहते तो ट्रकास कंट्र पोई ना अंदर गीता ऐक भाई ಅವ್ ನಾಯ್ದಕ್ಕೆ ನೆಂಕಲ್ ಹತ್ತಿ ಶೋಭಾ ಅವು ಅಲ್ಲ ಮಗಲ್ಲ ಫ್ರೆಂಡ್ ನಾಕಲ್ಲ ನಾಯಿ ಗೊತ್ತನ ಇಲ್ಲ ಕಂತದ್ದು ಅಲ್ಲಿಗೆ ಬೇಲೆ ಪೋನ ಇಲ್ಲ ಡೇರ್ಲ ಹೆಜ್ಜೆರಿಗೆ ಅಂಚ ಮೂಲು ಬೈದೀನಿ ದೀತೀನಿ ಅವು ಎಂಚಿನ ಗೊಬ್ಬುನು ಬಾಲೆ ಅವು ಎಲ್ಯ ಸಿರ್ಜು ಗಿವ್ ಲೈಕ್ 14 ಗಿವ್ ಲೈಕ್ 13 ಜನ ಐಡಿಯಲ್ಲಿ ಇದ್ದೀರಿ ಬಂದು ಲೈಕ್ ಕೊಟ್ಟು ಮಾತಾಡಿ ನಿಕ್ಲೇನೆ ಇಲ್ಲ ಅಂತ ಬುಡ್ದು పోయిని అయ్యకున్నారు ఆయన జెత్తుకుల పూజೆ ಪಾಪ ನೈಟ್ ಅದು ಬರ್ಪುನತ ಆ ಲಾಗಿದು ఆయన ಮೋನದಡೆಬೋದು ಕೊನೆಯರು ಬಯ್ಯನ ಕೊನೆಯರು ಎಜರ ಮುರುಕುಲು ಅದು ಬರ್ಪುಂಡ ಮೂಸೊಂದು അപ്പോൾ കടുപ്രിയ എടെ ಗೊಬ್ಬರಾയിട്ട് ಪಾಪಯ್ಯ ಎಲ್ಲಿಯ ಬಾಲೆ ಮೂಜಿ ತಿಂಗಳದ ಬಾಲೆ ಅವಿಲ್ಲದು ಲೇಡೇ ತಾಂಕುನ పిడికి పాడొచ్చు ఏరు పాడిన పిడికి ఏ పేపర్ మెసేజ్ తూపు విత్తుండవు ఎంచిన కొరేపు ನಾವು ಆಯಕ್ಕೆ ಜಾಸ್ತಿ ಕೊರೇಪು ನಾ ಇಪ್ಪೋದ್ರೆ ಬೆದವೇನು ಅವೇನು ಇಡೀ ಪೂಜೆ ಗದಿಪೇನ ಆಯ್ನು ನಾನೊಂಜೆಲ್ಲ ಒಂಜಿ ಕಾಂಡೆ ಒರ್ಮ ಗಂಟೆಗೆ ಒಂಜಿ ಇಲ್ಲು ತೀರ ಪಾಯರುಂಡು ಶೋಭಾ ಎಲ್ಲ ದಾದ ಮಾಡಿ ದಾದಂದು ಗೊತ್ತುಜ್ಜೆ ಎಲ್ಲ ಬ್ರೆಡ್ ಉಂಡು ಎಲ್ಲ ಕಾಂಡೆ ಬೇಗ ಇಲ್ಲು ತೀರ ಅವ್ರು ಅಡ್ಡುಂಡು ಇಲ್ಲು ಕೃಷ್ಣಪುರ ಅಟ್ಟು ನೇತಂಗಡ್ಡು ಬ್ರೆಡ್ ಇಲ್ಲು ತೀರುಂಡು ದೇವರ ಮಂಡ ಬೆಚ್ಚಾಪುಂಡು ಶೋಭಾ కొంచెం 10,000ಗೆ కొంచెం 15,000ಗೆ ಮೂಜಿ ಬೆಡ್ರೂಮ್ ಯಾಕಿತ್ತು ಡಬಲ್ ಬೆಡ್ರೂಮ್ ತೂಕ ಎಲ್ಲ ತೂಕ ಬಂದು ಏನು ಕಾಂಡೆ ಬರ್ರೆ ಬಂಡೇರು ಫಿಕ್ಸ್ ಆಂಡ ಮನ್ಪುಗ ಅಂದು ಬಂದು ಮುಲ್ತು ಲಕ್ಕೆರೆ ಬಂದಿರು ಅಕ್ಲೆಗ್ ಸೇಲ್ ಮಂದಿರು ಅಕ್ಲೆಗ್ ಕೊರುಡುಗೆ ಒಟ್ರಸಿ ಟೆನ್ಷನ್ ಆ ಟೆನ್ಷನ್ ఉండదు అయ్యా నుంచి టెన్షన్ ఆలోచన యాను మూలిత్తడలేన మైండ్ పూర ಬೇತೆ ಕೊಟ್ಟಿಪ್ಪುಂಡು ಶೋಭಾ ಇನ್ನು ತೆಡ್ಡೆ ಇಜ್ಜಂಡಿ ಅಬ್ಬಾ ಒಂಜಿ ಕೋಂಟುಡಿಯ ಗಾಡಿ ದಿನ ದೆಪ್ಪರೆಗೆ ಅರ್ಧ ಗಂಟೆ ಉಂಡು ಮಕ್ಕ ಉಲಾಯಿಸೋಡು ಸಪೂರ ರೋಡು ಊಟ ಆಯ್ತು ರೀ ನಿಮ್ದಾಯ್ತಾ ಊಟ ಬೋ ಮೂಜಿ ನಿಕ್ಲಿಗೂ ಮೂಜಿ ನಿಕ್ಲಿಗೂ ಎಂಚಿನ ಮೂಜಿ ಬೆಡ್ರೂಮ್ ಅತ್ತು ಅವು ಇಲ್ಲೇ ಅಂಚೆನೆ ಮೂಜಿ ಬೆಡ್ರೂಮ್ ಇಂಡಿಪೆಂಡೆಂಟ್ ಇತ್ತು ಇಂಡಿಪೆಂಡೆಂಟ್ ಎಂದು ಅಂದ್ರೆ ಸಪ್ರೇಟೇ ಇಲ್ಲ ಐಟು ಮೂಜಿ ಬೆಡ್ರೂಮ್ ಒಲ ಮಲ್ಲ ಮಲ್ಲ ಇಜ್ಜದನೆಯ ಐಕ್ ದಾದ ಬಂಪುರು ಗೊತ್ತುಡ ಇನ್ನು ಇಲ್ಲ ಒಂಜಿ ಬೆಡ್ರೂಮ್ ನಮ್ಮ ಕಬಾಟ್ ಕುಂಟುದ ಪುರ ದೀಕ 2 ಬೆಡ್ರೂಮ್ ಬೆಡ್ದು ಚಪ್ಪರ ಹಾಪುಡದ ಅಪ್ಪ ಕುಂಟುದ ಬೇತನೆ ಇಪ್ಪುಡದ ಒಂಜಿ ಡ್ರೆಸ್ಸಿಂಗ್ ರೂಮ್ ಲಕ ಹಾಪುಡದ ಇದ್ರ ಮತ್ತೆ ಉಪ್ಪುಡು ಬೊಚ್ಚಂದಿನ ಈ ಚಾಯರ್ ಮಾತ ಮಸ್ತ್ ಉಂಡದ ಅವನಿಗೊಂದು ಬರೀಕ ಸಟ್ಟ ಮಂದೀಕ ಅಂದು ತೂಕ ಎಲ್ಲ ದಾದ ಅಂದು ಬಲ ಬೇರೆ ಕಿರ್ಬೋಡ ಗೀತಾ ಓಡೆ ಬಲ್ತೀನಿ ಅರ್ಜೆಂಟ್ ಬಚ್ಚಕಾಯಿ ಆನೇನು ಬಚ್ಚಂಕಾಯಿ ತಂದ್ರೆ ಕಾಸ್ಕಂತೀನಿ ಪದ್ನೆಣ್ಣೆತ್ತ ಒಂಜುಂಡು 10 ಒಂಜುಂಡು 2 ಉಂಡು ಅವೆಲ್ಲ ಕಾಂಡೆ ತೂವರ ಕಾಂಡೆ ಪೊಪ್ಪ ತೂವರೆ ಲೇಟ್ ಲಾಕ್ ಕೊಡಾತ
ಇದು ಸಾಲ ಹಾಕ್ತೀನಿ ಅಂದ್ಯ ಯಾನ್ ಎಕ್ಕಡೆ ಉಜಿರೆ ಹಾಸ್ಪಿಟಲ್ಗೆ ಬಾಡಿಗೆ ಪೋದಿತ್ತೆ ಅಕುಲು ಎಂಕ್ ಕಾಲ್ ಮಾಡ್ತೀನಿ ಇತ್ತೆ ದಾಯಿಗೆ ಅಲ್ಲ ತಂಬರ್ರೆಗ ಬರ್ರೆಗ ಎಂಕೆಲ್ಲ ಸ್ರತ್ ಕಲ್ಪ ಎರಡು ಬಲ ಬಲ ಗೀತಾ ಎಂಕೆಲ್ಲ ಸ್ರತ್ ಟಿ ಎಮ್ ಅವರು ಬೆನಕ ರಾಧಾ ದಾಯಿ ಓಲು ಪುರ್ಬನಿಗೆ ಗೌತಮ್ ಗೌತು ಓಲಿ ಉಪ್ಪುನ ಪನಿಗೆ ಓಲುಂದಿ ಗೊತ್ತಾ ಒಂದಿಜಿ ಮಾರ ಈ ಉಪ್ಪುನ ಯಾ ಬೊಕಲ್ಲ ಮರ ಪಿದೆ ಬಂದಾಗ ತೂಪುನು ಓಲಾಂಡ್ರ ತಿಕ್ಕಿನ ಮರ ಏನು ತೂಪುನ ಏನು ಅಂಚಿ ಇಂಚಿ ಪೂಪುನಿ ಯಾನ್ ಬೊಕ ತೂಯರ ದಿಕ್ಕ ಬಲ್ಲಿ ಪಂಡದು ಇನಿಪಿದೆ ಪೋದಿತ್ತೇನೆ ಬಯ್ಯಾನ ಪೋದಿತ್ತೆ ಚಿಕ್ಕಿ ಬೊಕ್ಕ ವಿಶೇಷ ವಿಶೇಷ ಪನ್ನಡು ಸುಜಿ ಇಂಚಲ್ಲ ಓ ಗೌತು ಯಾನು ಅಂಚಿ ಇಂಚಿ ತೂದು ಪೂಪುನಿತ್ತೆ ಒಲಾಂಡ ಸಾದಿರಿ ಏರ ತಿಕ್ವೆರ ಮಾರ ಬೊಕ್ಕ ತಿಕ್ಕಡ ಬಲ್ಲಿ ಬಂದು ಅಂಚಿ ತೂದು ಪೂಪುನಿ ಯಾನು ಪೇಷಂಟ್ನ ಅಡ್ಮಿಟ್ ಮಲ್ತಿದ್ದೇರು ಓ ಅಂದ ಐಕ್ ಕಾಲ್ ಮಾಡ್ತೀನಾ ಪನ್ನಡು ಸುಜಿತ್ ಪನ್ನಡು ಅಚ್ಚು ಸೋಬು ಗೀತು ಊಟ ಆಯ್ತಾ ಅಲ್ಲ ಬಂದಿನ ಹಾಕಲು ಬರ್ತೀನಿ ಗರ್ಭವತಿ ಬರ್ತದೆ ಯಾರಿದು ಶೋಭು ಗೀತು ಊಟ ಆಯ್ತಾ ಅಪ್ಸ ಏರು ಬನ್ನಿ ಗಾಯ್ಸ್ ಅದೇ ಅವು ಪಿರಮಿಸ್ಟಿಕ್ ಮಲ್ತಾರ ಅವು ಬನ್ನಿ ಗಾಯ್ಸ್ ಓದುವರ ತೇರು ಗರ್ಭವತಿ ಏಪ ಡೇಟ್ ಗರ್ಭವತಿ ಐಡಿ ಅಲ್ಲ ಅಂಬಿ ಬರ್ತೀನಿ ವುಮೆನ್ operation is right but men can't get women. I am too rich but I also can't get women. This world follow negative vibes. दादा गए ना शोभकारी प्ले कोर पूजे जिक्की कोरना तमारया ಶೋಭು ಗರ್ಭವತಿ ಸೋಬು ಊಟ ಏನು ಸ್ಪೆಷಲ್ ಇವತ್ತು ಕೊರ್ಪೆನ್ನ ಅವನ ಸಾಂಡೆ ಕಡೆ ಯಾರು ಮಾರ್ರೆ ನೀವು ಊಟ ಆಗಿ ಮಲಗಿದ್ದೇವೆ ಸತೀಶ್ ಇಟ್ ಇಸ್ ಓಕೆ ಡೋಂಟ್ ಫೀಲ್ ಸೇಡ್ ಓನ್ ಡೇ ಎವ್ರಿಥಿಂಗ್ ವಿಲ್ ಬಿ ಫೈನ್ ಗೀತು ಊಟ ಏನು ಸ್ಪೆಷಲ್ ಇವತ್ತು ಈರಿ ಯಾರು ಗೀತಾ ಮೇಡಮ್ ಐ ಆಮ್ ಓಕೆ ಆರ್ ಯು ಓಕೆ ಸೋಬು ಗೀತು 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 ಆಯ್ ಸು ವನಸ್ ಬತ್ತಿ ವನಸ್ ಬತ್ತಿಜಾ ಅವು ಬೈಜಿ ಗೋಬು ಊಟ ಏನು ಸ್ಪೆಷಲ್ ಇವತ್ತು ಥ್ಯಾಂಕ್ ಯು ಶೋಭಾ ಮೇಡಮ್ ಫಾರ್ ಅಂಡರ್ಸ್ಟ್ಯಾಂಡಿಂಗ್ ಮೈ ಫೀಲಿಂಗ್ಸ್ ಯಾರು ಎಲ್ಲಿ ಏತ್ ಮಲ್ದೇರಾ ಏತ್ ಮಲ್ದೇರು ಏತ್ ಮರ್ಲೇರು ಬರ್ಪೇರು ಜಿಕ್ಕಿ ಏತ್ ಬರ್ಪೇರ ಗೊತ್ತಿಜ್ಜಿ ಮಾರಯ್ಯ ಬರೊಂದು ಇಪ್ಪು ಇರು ದಾದ ಮನ್ಪುನು ದಾಲ ಮನ್ಪೇರ್ಲ ಆಪು ಜತ ಸುಜಿ ಪಾತೆರಂದೇ ಇಪ್ಪುನಿ ನಮ್ಮ ಪಾತೆರ್ನ ಸರಿ ಪಾತೆರ್ನ ಅಂಡತ ಚಿಕ್ಕಿ ಚಿಕ್ಕಿ ಬರಡು
ಸೋಬು ನಾನು ನಿಮ್ಮ ಸ್ನೇಹಿತ. ಗೀತು ಗೀತು ನಾನು ನಿನ್ನ ಸ್ನೇಹಿತ. ಶೋಭಾ ಚುಕ್ಕಿ ಚಿಕ್ಕಿ ಚಿಕ್ಕಿ ಸೇರಿ ಸೇರಿ. ಎಸ್ ಚಿಕ್ಕಿ. ಗೀತು ಗೀತು ಗೋತು. ಶೋಭಕ್ಕ ಸಪೋರ್ಟ್ ಮಲ್ಪರ್ ಇಂಚೆ ಸಪೋರ್ಟ್ ಮಾಡ್ರಿ ನಮ್ಮ ಅಕ್ಕಗೂ. ಗೀತು ಏನು ಮಾಡ್ತಾ ಇದ್ಯಾ? ಗೀತು ಎಂತ ಮಾಡ್ತಿದ್ಯಾ ಗೀತು? ಅಂದಿ ಸಪೋರ್ಟ್ ಮಲ್ಪೋಡು ಬೊಕ. ಗೀತು ಬೇರೆ ಬಿಟ್ಟು ಗೀತು ಗೀತು ಏನ್ ಮಾಡ್ತಿದ್ಯಾ ಗೀತು? ಅವು ಏರಿ ಗೊತ್ತಿಜ್ಜಿ ಆರ್ಕೆ ಬ್ರೋ ಜಾಸ್ತಿ ಲೈನ್ ಹಾಕಬೇಡಿ. ಸೋಬಕ್ಕಾಗು ಜನ ಉಂಡು. ಗೀತೂಗೆ ಶೋಭಕ್ಕ 200 ಅಲ್ಲ ಬಂಟ್ವಾಳ. ಶೋಭಾ ಸೋಬು ಮತ್ತೆ ಏನು ಸಮಾಚಾರ? ಗೀತು ಏನು ಸಮಾಚಾರ ಗೀತು? ಈರೇನು ಗೋನಿಡು ಕಿಡ್ನಾಪ್ ಮಲ್ಪ ಗೋನಿ ಉಂಡ ಎನ್ನಾತ್ ಮಲ್ಲ ಗೋನಿ? ದೀಪಕ್ ಬ್ರೋ ಎನ್ನಾತ್ ಮಲ್ಲ ಗೋನಿ ಉಂಡ ಇತ್ತಿನ ಕಾಣದು ಅತ್ತ ಮಾರೆ ಒಲ್ಪ ಈ ಫ್ಲಾಟ್ ದಲ್ಪ ಯಾನು ಆ ಫ್ಲಾಟ್ ಪುನಂಚು ಪುದರ್ ಬನ್ನಗೆ ಪನ್ನೆ ಶೋಭಕ್ಕ ದೀಪಕು ಶೋಭಕ್ಕ ಅವು ಊರ. ಶೋಭು ಊಟ ಏನು ಸ್ಪೆಷಲ್ ಇವತ್ತು? ಹೆಂಗ್ ಇದು ಗುರ್ತ ಇಜ್ಜಿ ಅವು ಮತ್ತ ಏನಂದು ಗೊತ್ತಿಜ್ಜಿ ಏರವು ಪನ್ನೆ ಒಂಚೂರು ಅಲ್ಲೇ ಕನ್ಫ್ಯೂಸ್ ಒಂದುಂಡು. ಇದು ಗೋನಿ ಏನಾದ್ರು ಪುರಸಭೆದ ಲಾರಿ ಬೋಡವು ಉಂಡು ಓದ್ಕೊಂಡು ಅವು ಸರಿ ಎನ್ನ ಫ್ಲಾಟ್ ಪುದರ್ ಬನ್ನಗೆ ಇನ್ನು ಯಾನ ಓಡೆ ಪೋಯ ತೂತಾನ ಏನ ನಿಜ್ಜತ ಕಾಂಡೆಲ್ಲ ಪೋತೆ ಪಿದೈ ಯಾನ್ ಬೈಯಗ್ಲ ಪೋದು ಬತ್ತೆ. ಯಾರು ಬಂದ್ರು ಕೂಡ ಪರವಾಗಿಲ್ಲ, ಒಂದೊಂದು ಬಚ್ಚಕಾಯಿ ತಿನ್ನಿ ಆಯ್ತಾ. ಮ್ಯಾನೇಜರ್ಗೆ ಮರ್ಯಾದಿಜ್ಜಿ ತಿರ್ನಸುರು ಆಂಡು ಹೊರ ತಿರ್ಗುಂಡವು ಅವರ ಕ್ರಿಯೇಟ್ ಆಗ ದಾದನ ಫುಲ್ ಸೆಟ್ಟಿಂಗ್ ಚೇಂಜ್ ಆಗ್ತೀನಿ ಯಾಂತ ದಾದ ಯಾನು ಏರಿಯಕ್ಲ ಲೈನ್ ಪಾಡುಜಿ ಬ್ರೋ. ಯಾನ್ ಅಂಚಿನ ಜನಾತ್ ಯಾನರಿಗೆ ರೆಸ್ಪೆಕ್ಟ್ ಕೊಡ್ಪೆ ಯಾಕು ಸೆಲ್ಬನ್ನಿ ಮಾರ. ಸೋಪು ನಾನು ನೀನು ಫ್ರೆಂಡ್ಸ್, ಅದಕ್ಕೆ ನಾನು ಸೋ ಅಂತ ಕರೆದೆ. ಬೇರಿ ದೆಕ್ಕೋನಾ ಬ್ರಷ್ ಮಲ್ಲ ಬ್ರಷ್ ಬರ್ತಾರ ಒಕ್ಕಡೆ ಕುಸಲಕ್ಕೆ ಬ್ರೋ. ಆರು ಕಾಮಿಡಿ ಮಾಡ್ತೀನಿ ಇರುದಲ್ಲ ಎನ್ನೊಡ್ಚೇನು ಎನ್ನೊಡ್ಚವಾ. ಗುಡ್ ನೈಟ್ ಚಿಕ್ಕಿ. ಓಕೆ ಗುಡ್ ನೈಟ್ ಜಪ್ಪುನ. ನನಗೆ ಯಾರು ಬೆಸ್ಟ್ ಇಲ್ಲ, ಅವಳೆಲ್ಲರಿಗೆ ಯಾರಿಗೆ ಸಹ ಬೆಸ್ಟ್ ಇಲ್ಲ ಮಾರಾಯ ಸುಮ್ಮನೆ. ಮತ್ತೆ ಸಮಾಚಾರ ಯಾನ ಪೋಪೆ ಬರದೆ ಕಾವ ಪೋ. ಬಂದರು ನಿದ್ದೆ ಬಂದರು ಯಾರಿಗೆ? ಶೋಭಕ್ಕಾಗು ಶೋಭಕ್ಕಾಗು ಏನು ಪ್ರೆಸ್ಟೀಜ್ಗೆ ದಾನೆ ಪೋಪಿ ಪೋಪಿನ ದಾನೆ ಬಂಡ ಹಿಂದಿನ ಬಾಬು ನಂಚ ಪೋಪಿ. ನಾನೇ ನಿನ್ನ ಬೆಸ್ಟ್ ಶೋಭು. ಓಕೆ ಬ್ರೋ. ಈರು ಎಂಕಲ್ನ ಫ್ರೆಂಡ್ ಅವೇ ಅಂದವಾ ಫ್ರೆಂಡ್ ಅವ
ಬೆಸ್ಟ್ ನಾನು ಸೋಬಕ್ಕಾಗಿ ಏ ಗೀತಾ ಒಂದೊಂದು ಬಚಂಗಾಯಿ ತಿಂದು ಪೋನಾಗ ಈ ಬಚಂಗಾಯಿ ಎಡ್ಡೆಂಡಿದ್ದ ಕೆಂಪು ಕೆಂಪುಂಡು ದಾದಮ್ಮ ಅಲ್ಪ ಏರಿದ ಬಡ್ಡಿ ಮಗಗೆ ಅಂತೆ ಬಡ್ಡಿ ಕೊಡ್ತೀರಾ ಬಡ್ಡಿ ಮಗ ಬಡ್ಡಿ ಕೊರ್ಪೆರೆಗೇನು ಒಂಚೂರು ಹಿಂಗೊಂದು ಬಡ್ಡಿ ಬೋರ್ಡು ಗಾಸಾಯ್ತು ಬಡ್ಡಿ ಕೊರ್ಪೆರೆಗೇನು ಸ್ಪೆಷಲ್ ಇವತ್ತು ಹೇಳುದಿಲ್ಲ ಅವಳು ಎಂತ ಬೇಕಾದ್ರೆ ತಿಂತಾಳೆ ಡಿಯಲ್ ಹಾಯ್ ಅಲ್ಲ ಶೋಭಕ್ಕ ಮಾತಾಡಿಲ್ಲ ಬೇಪನ್ ಪರ ಯಾನ್ ಪನ್ಪು ಯಾನು ಪನ್ ಪೂಜಾರ್ ಸೋಬು ಏಲ ಅಲೆ ದಿಯಾ ಇಲ್ಲಿನ ದೀಪಕ್ ಪುರು ಕೇಂಡಿ ಸೋಬು ಏಕೆ ನನ್ನ ಮೇಲೆ ಕೋಪ ಅಂದ ಸುಜಿತ್ ಬ್ರೋ ಗೀತು ಗೀತು ನಾನೇ ತಿರ್ಗುನಿ ತಿರ್ಗಾರಾಯ್ಕೆ ಮರ್ಲು ಸುರ ನಾನು ಅವಂಚನೆಯ ಕರ್ಮ 5G ಉಂಡು ಅಲ್ಲೇ ದಿಯಾ ಅಂದು ದಿಯಾ ಬರ್ತಾನೆ ಥ್ಯಾಂಕ್ ಯು ಅಕ್ಕ ತಿರುಪತಿ ಬ್ರೋ ಪರಿಣಿ ದಾದಯ್ಯ ಪರಿಣಿ ಮೂಲು ಪೂರೆಗ್ಲ ಗೊತ್ತುಂಡು ಯಾನು ಏರೇನು ಕೇನು ನೀ ಪಂದು ಒಂಜಿ ಜನನ್ನು ಮಾತ್ರ ಕೇನು ನೀ ಪಂದು ಪೂರೆಗ್ಲ ಗೊತ್ತುಂಡು ನೀವು ಯಾರು ಹೇಳಿ ಫಸ್ಟ್ ಅವೇ ಇದು ಕೇನೊಂದಾರು ಬರ್ತಾರೆ ಸೋಬು ಗೀತು ನಾವು ನೀವು ಒಳ್ಳೆ ಫ್ರೆಂಡ್ಸ್ ಯಾರಿದು ಗೀತು ಏನನ್ನು ಏರು ಬ್ಲಾಕ್ ಮಲ್ತೀರಕ್ಕ ಅವ ಆರು ಇತ್ತ ಬ್ಲಾಕ್ ಹತ್ತು ಅವು ಯಾವ ನಂಬರ್ನ ಬ್ಲಾಕ್ ಬಂದಿರಿ ಏರೇನು ಗೊತ್ತಿಲ್ಲ ಮೇರೆ ಅವ್ರನ್ನ ಬುಧರೆಂಚಿನ ಪ್ರಕಾಶ್ ದೀಪಕಣ್ಣ ಅವು ಇಕ್ಕಲ ಗೊತ್ತುಂಟು ಶೋಭಕ್ಕಡ ಲವ್ ಹಲೋ ದಿಯಾ ಅವು ಶೋಭಕ್ಕಡ ಲವ್ ಬತ್ತಾವ ಫ್ರೆಂಡ್ ಅಂಚೆ ಎನ್ನೊರ್ಚಿ ಅಲ್ಲಿಗೆ ಮದುವೆ ಮೇಲೆ ಒಂಚು ಬಾಲೆಂಡು ಪಾಪ ಲೈವ್ಡ್ ಬರ್ತದ ಒಂಚೂರು ತಮಸೆ ಗೊಬ್ಬೇರಾತೆ ನಾನು ಅವೊಂಜಿ ಪಂಡದ ಮುಲ್ಪ ಇಡೀ ಕಲಂಕ ಹೊಡ್ಸಿ ಮಾರಿದೆ ಪಾಪ ದಿಯಾ ಬತ್ತಿಂದ ಮನೆ ಪೂಜೆ ಇದ್ದು ಅಂದೆ ಲವ್ಗೆ ಊರದಾಲೆಜ್ಜಿ ನಟೆ ಅವ ಒಂಜಿ ಮನ್ ಪನರ್ಚಿ ಅಂತೆ ಲೇಟ್ ಹೋಗಿ ದೇವ ಆರು ಬೆಸ್ಟ್ ಫ್ರೆಂಡ್ ಭಾರತಿ ಬೆಸ್ಟ್ ಅಕ್ಕ ಗೀತಾ ಬೆಸ್ಟ್ ದೊಡ್ಡ ಓಕೆ ಗುಡ್ ನೈಟ್ ಅಕ್ಕ ಬಾಯ್ ಬಾಯ್ ಥ್ಯಾಂಕ್ ಯು ಸೋಬು ನಾನು ಜಸ್ಟ್ ಫ್ರೆಂಡ್ ಓಕೆ ನೋಟ್ ಲವರ್ಸ್ ಇಜ್ಜಿ ಲವ್ ಉಂಡು ಆರ್ಕೆ ಬೆಸ್ಟ್ ಬ್ರೋ ಎಲ್ಲ ತಪಸ್ಸೆಗಾಗಿ ಇಲ್ಲಿ ಸೀರಿಯಸ್ ಇಲ್ಲ ಮಾರ್ಲು
ఈ ఏరియా అచ్చా కలువ కలువ నలువనా అత దీపి చెప్పిపోయినతయా పార్వతి నుంచి ಥ್ಯಾಂಕ್ ಯು ಸೋಬಕ್ಕ ಗುಡ್ ನೈಟ್ ಅವು ಏರಂದು ಗೊತ್ತಾಪುಜಿ ಅಂದು ಏರವು ಕಾಲ್ ಬರ್ತಂದು ಬಂದು ಪೋಯಿನಿ ಅಡ ಬ್ಯಾಗ್ ಮುಪ್ಪಾಯಿನಿ ಬೇರೆ ಅವ ಶೋಭ ಬನ್ನಿ ದೊಡ್ಡಗೆ ಶೋಭು ನಮ್ಮ ಭೇಟಿ ಯಾವಾಗ ನೀವು ಬೇಟೆ ಆಡುವಾಗ ನಿದ್ರೆ ಬರ್ಪುಜಕ್ಕ ರೇಗ್ ಪೊಕ್ಕಡೆ ನಿನ್ನ ಮರಣಕ್ಕೆ ಅವರ ನಿನ್ನ ಭೇಟಿ ಏರು ಮಾರ ಸಾವು ನಿನ್ನ ಭೇಟಿ ಮಾಡಲಿಕ್ಕೆ ನನಗೆ ಹುಚ್ಚ ಗೀತ ನನ್ನ ಭೇಟಿ ಆಗ್ತೀಯಾ ಗೀತ ನನ್ನ ಭೇಟಿ ಆಗ್ತೀಯಾ ನೀವೊಂದು ಬಾಕಿ ಇದ್ರೆ ಆಯ್ತಾ ಇವತ್ತು ಸ್ವಲ್ಪ ಕಡಿಮೆ ಇತ್ತು ಎಂತ ಅಂತ ಗೊತ್ತಿಲ್ಲ ಅರ್ಜೆಂಟ್ ಮತ್ತೆ ಉಳ್ತದಾ ಬರ್ತದು ಏರಿ ಅನ್ನ ನೀವು ಹೇಳಿ ಅವಳ ಅಲ್ವಾ ಸೋಬು ಗೀತು ಗುಡ್ ನೈಟ್ ಟೇಕ್ ಕೇರ್ ಏಯ್ ಶಡಪ್ ಗೀತಕ್ಕನ ಭೇಟಿ ಅವರೇ ಪ್ಲಾನ್ ಮಾಡ ಅವರು ಮಣಿಪಾಲದ ಗೀತು ಗೋತು ನಾನು ಮಾತೆಲ್ಲ ಕೇಳಿ ನಾನೇ ಮಾತೆಲ್ಲ ಕೇಳಿ ಬಂದು ಬರ್ಬೋದ ದಾದಾ ಐ ಲವ್ ಯು ಟು ಹಾಯ್ ಸುರತ್ಕಲ್ ನಮಸ್ತೆ ಬುಕಿಂಗ್ ಚಲ್ಲರೆ ಪ್ರವೀಣ್ ಸರ್ ನಿಮ್ ಭಾರಿ ಅಪರೂಪ ಮಾರ್ರೆ ಈ ರೀತಿ ಬರ್ಪುನತೆ ಲೈಕ್ ಕೊರ್ಲೇವೆ ಯಾನ್ ಸೌಖ್ಯ ಇಲ್ಲ ಈರೇನ್ ಚೊಲ್ಲರ್ ಜೈ ಗೀತು ಜೈ ಸೋಬು ಜೈ ಗೀತು ಸೋಬು ನಿನ್ನ ಅಜ್ಜ ಗೀತು ಕಿದರೆ ಗೀತು என்ன மனசாண்டி என்ன மனசாண்டா ದಾದ ಮೀನಾ ఆయన ಅಜ್ಜಿ ತೆತ್ತಿಗೆ ತೂತಾಡ ఆయన ಅಜ್ಜಿ ತೆತ್ತಿನ ಅಜ್ಜಿ ಕುಡು ಇನ್ನು ಹೆಂಗೆ ಕುಡುತ್ತ ಸಾರು ಅಲ್ಲ ಅಜ್ಜಿದ ತೆತ್ತಿ ಗೋಡೆ ಎತ್ತನು ಗೀತಕ್ಕ ಇರ್ನ ಸ್ಟ್ಯಾಂಡ್ ಪೋಪನ ಬಸ್ ಸ್ಟ್ಯಾಂಡ್ ಅವೇರು ಸೋನು ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಓಕೆ ಸೋನುವಾ ಎಂಕ್ ವೆಜ್ ಫ್ರೈಡೇ ಇನಿ ವೆಜ್ ಅದೇ ವೇಣೂರು ದಾಯ್ಕೆ ಪೋಪನ ಅವೇರಿಯಾ ಸೋನು ಗೀತಕ್ಕ ಇರ್ನ ಇಷ್ಟ ಇಜ್ಜ ಶೋಭಕ್ಕ ಎಡ್ಡೆ ಕಂಡನಿ ಇಕ್ಕರೆ ಫ್ರೈಡೇ ವೆಜ್ ತಿನ್ಪುನಿ ಅಲ್ಲಿಗೆ ಆಲ್ರೆಡಿ ಎಡ್ಡೆ ಕಣ್ಣನ್ನು ತಿಕ್ಕಿದೀನಿಯಾ ಕಣ್ಣ ಲಂಚ ದೇವ ನಟ್ಲೆ ಗೆಡ್ಡೆ ಕಣ್ಣನ್ನು ತಿಕ್ಕಿದನು ಶೋಭಾ ಮನೆಯಲ್ಲಿ ಇವತ್ತು ಮಟನ್ ಬಿರಿಯಾನಿ ಮಾಡಿದ್ದಾರೆ ನನ್ನ ಓಡೆ ತಿಕ್ಕದಾತು ನಿನ್ನ ಅಜ್ಜಿ ಅవి ಏರಿಯಾ
ಸೂರ್ಯ ರಾಧ ಗೇಮೇನ ಹೆಲೋ ಗೊತ್ತಿಜ್ಜಿ ಶೋಭು ಚಾನಲ್ಗೆ ಜಾಯಿನ್ ಆಗಿ ಫ್ರೆಂಡ್ಸ್. ಅಚ್ಚ ನೀವು ಒಂದು ಅಪ್ಪನಿಗೆ ಹುಟ್ಟಿದರೆ ನಿಮ್ಮ ನೇಮ್ ರಿವೀಲ್ ಮಾಡು. ರಾಘು ಶೆಟ್ಟಿ ಉಂಡು ಈತ ರಾತ್ರಿ ಬೇಲೆ 10 ಗಂಟೆಗೆ ಸೂಪರ್ ಲೆವ್ ಹೆಂಗೆ ಗೊತ್ತಿಜ್ಜೆ ಏರಿಂದೆ ಎಲ್ಲಿ ಐಕಲ ಕಮ್ಲಾಗ ಬರ್ಡೋಕೆ. ಓ ಎಲ್ಲನಾ ಐಕಳ ಕಮ್ಲ ಆವಿಯ ಬರ್ಕ ಗೀತಕ್ಕ ದಾದ ಬೇಲೆ ಅಲ್ಲಿಗೆ ಮಸ್ತ್ ಬೇಲೆ ನಿಕ್ಕದೆ ಹೇಗೆ ಶೋಭಾ ನಿಕ್ಕದೆ ಅಲ್ಲಿ ಬೇಲೆ ಮಸ್ತ್ ಉಪ್ಪು ಹೌದಾಯ ನಿಕ್ಕು ಬಾಡಿಗಿಟ್ಟು ಬರ್ಪಾರ ಆಗಿದ್ದಕ್ಕ ಅಲ್ಲಿ ಬರ್ಪುಜ ಅಲ್ಲೇ ಬೇಲೆ ಉಂಡು ಕಡ್ಯಾರುಂಡಿಗೆ ಏತಾರಿ ಬಾರ್ದಯ ಗೀತಾ ಅಂಜಿ ಕಾಂಡ ಮುಟ್ಟ ಅವ ಕಡೆದು ರಡ್ಡು ಸೇರಿ ಪಾಡ್ದನ ಬೇಗ ಬಾರು ಬಂದ ದೀಪಕ್ಡು ಇದನ್ನ ಮಂಜೇಶ್ವರನ ನಮ್ದು ಏಪಲ ದಾದ ಕಡೆವ್ನಿ ಎಸ್ ಮಂಜೇಶ್ವರ. ಪ್ರವೀಣ್ ಕುಮಾರ್ ಹಾಯ್ ಮೇಡಮ್, ಯಾವ್ರು ನಿಮ್ಮದು? ನಮ್ಮದು ಮಂಗಳೂರು. ಒಂದು ಸೇರಿ ಯಾವ ಕಡೆವು ಕಾಡೆ ಬೇಗ ಬಂದ ಈ ಲೇಟ್ ಕಡೆ ಲೇಟ್ ಬರ್ಪುಡಿಯಾ ಈ ಬೇಗ ತಿತ್ತೋಡು ಮಿಕ್ಸಿಡ್ ಬಾಂಡ ಬೇಗ ಕೈಟ್ಗಾಣ ಒಂದು ನಿಕ್ಕು ಬೋರ್ಡರ್ ಅಲ್ಪ ಮಲಯಾಳಿ ಪುನಿ ನಿಕ್ಕುಲು ಮಲಯಾಳಿ ಪೂಜಾರಿಯಾ ಎಂಕುಲು ಮಲಯಾಳಿ ಪೂಜಾರಿ ಹೊರನೇ ಕಡೆ ಪುನಿಗೆ ಅಜ್ಜಿ ಬರೋಡಿತ್ತೆ ದೀಪ ಎಂಕುಲ್ಲ ಮಲಯಾಳಿ ಪೂಜಾರಿಯ ಬೆಳ್ಚಡರ್ ಪಂಪರತ ಮಲಯಾಳದಕ್ಕುಲು ಅಣ್ಣ ಪೂಜಾರಿ ಎಂಕಲ್ನ ಕುಟುಂಬದ ಒಂದು ಪುನು ವರ್ಷದ ಕೊಡಿಯಲ್ ಬೈಲಿ ಪಾಪ ಅದು ಪೋಯಲ್ ಬೇಜಾರಲ್ಲಿ ಎಂಕಲ್ಲ ಕೊಡಿಯಲ್ ಬೈಲು ಅಕಲ್ಲ ಮಲಯಾಳಿ ಬಿರು ಪೂಜಾರಿನ ಅಕಲ್ನ ಒಂದು ಮೂಲಸ್ಥಾನ ಕೊಡಿಯಲ್ ಬೈಲಿ ಇತ್ತು ಗೀತಾ ಇನ್ಸ್ಟಾ ಉಂಡಾ? ಶೋಭಾಡ ಇಜ್ಜಿ ಮಾತ್ರ ಡ್ರೆಸ್ ಯಾಕೆ ಅಲ್ಲ ದೀಪು ಆಯ್ತು ಡ್ರೆಸ್ ತೋರಿಸ್ಬೋಡ್ಗೆ ಪ್ರವೀಣ್ ಕುಮಾರ್ಗೆ ಡ್ರೆಸ್ ತೋರಿಸಿ ಬನ್ನೊಂದಿಲ್ಲೇ ತುಲಾ ದೀಪು ಆಯ್ ಕೊಂಚ ಡ್ರೆಸ್ ತೋರಿಸ್ಪಾವು ಸಾವಾಯನ ನಿಮ್ಮ ಅಮ್ಮನ ಹತ್ರ ಹೇಳ ಮಂಜೇಶ್ವರಡ ನಿಖಿಲ್ ಪೂಜಾರಿ ಅತ್ತ ಬಕ ಎಂಚಿನ ಬೆರಿ ಬಲ ನನ್ನ ಚಟ್ರಿ ನೋಡ್ತೀಯ ಊರ್ದಪ್ಪನ್ನು ಒಂದೇ ಇಜ್ಜಿಯೇ ಇಜ್ಜಿ ದೀಪುರ ಪವ್ಯ ಸಾವಾಗ ಹೊಟ್ಟೆ ಚಟ್ಟಿಯ ಆಲ್ಗಾಯ್ಕೇನು ಸಾಯ್ತು ಹೋದ್ರೆ ಐಕೆ ನಿಂಚ ಅಡ್ಡ ಮೋನೆ ಬತ್ತನು ಮಾರ ಕರ್ಮ ಮಣಿಕಾಂತ್ ನಾಯ್ಕ್ ಹಾಯ್ ಕಾಲೇಜ್ ಐಡು ಮಂತ್ ಬಿಡ್ತಾನ
ಶೋಭಾ ಕುಡದ ಈಗ 12 ಮಂತಿರ ಏನು ಹಾಯ್ ಶೋಭಾ ಏನ 12 ಮಂತಾನೆ ಕೂಡ ಹೊಟ್ಟೆ ಚಡ್ಡಿ ಬೂಡಾಟ ಹೊಟ್ಟೆ ಮಂತ್ರ ತೋಜಡವು ಅತ್ಯ ಶೋಭಾ ಏನ 12 ಮಂತಿನ ಗರ್ಭವತಿ ಹಾಯ್ ಎನ್ನ ಹಸ್ಬೆಂಡ್ನ ಒಂಜಿ ಹೊಟ್ಟೆ ಚಡ್ಡಿ ಉಂಟು ಆಯ್ಕೆ ಕೊರತೆ ಕೊರು ಕೊರು ಇಂದು ಗರ್ಭವತಿ ಬರ್ತೀನಿ ಯಾಪ ಬೆದ್ದರೆಗೇನು ಡೆಲಿವರಿ ಯಾವಾಗ ಗರ್ಭವತಿ ಕಾರಣ ಯಾರು ಕಾರಣ ನೀವೇ ಯಾರು ಕಾರಣ ಗರ್ಭವತಿ ಹತ್ರ ಅದು ಕೇಳಬೇಕು ಗರ್ಭವತಿ ಶೋಭಯ್ಯ ಇನ್ನು ಕೂಡ 12 ಮಂತರ ಇನ್ನು ಐಡ್ ಕೊರ್ದು ಅಂದ ಶೋಭಾ అంది జినల ನನ್ನ చెప్పులు ఓకే ఇస్రత్కాల్ బాయ్ ఓకే ఓకే ప్రవీణ్ సనీల్ చెప్పులేను బాయ్ బాయ్ గుడ్ నైట్ నిన్న అమ్మన్న కలిసి దెంగుతే చురాత బేవర్సిస్లో కారణవారతి ఎంతదా గీత ముక్కు ముసుని దర్పలేకేంటు బోడా ಬೆರಿಪುಡವು ಬೇರೆ ಬಲೈ ಗರ್ಭವತಿ ಕಾರಣ ಯಾರು ತಲ್ವಾರ ತೂತಾಯನ್ ಮಸ್ತ್ ಅವ ಏತ್ ತೂತಾಯನ್ ಕಜಿಪು ದಾದನ ಕಜಿಪು ಎಂಕ್ ಒಂದಿ ದಾದ ಪನ್ ಪುನ್ ಮಾರ್ರೆ ಎಂಚಿನಯ కుడు సార్ విసతి బల మల్ల విసతిండు గన్నులుండు ఎంకళ్ళలుండు గన్ను బల సై బేడి బేడి ఎంకల బాంబుండు సీదా బాంబు సుత్తే ఐర్ద మల్ల సుత్తి ఎంకళ్ళుండు గీత కన్న కండ గన్ను ఉండు జాగ్రత్త ఆయుధ వల్ల పెడిండు గన్ను వాలెక్క మళ్ళా బాంబు పడదక్కువ ವಾ ಗನ್ನು ಅಮ್ಮಯ್ಯರೇ ಗೊತ್ತು ಆಯ್ಕೆ ಗೊತ್ತು ಅತಯ ದೀಪು ಇದ್ರ ಮಲೆ ಗೀತ ಗೊತ್ತು ವಾ ಗನ್ನು ಉಂಡು ಗನ್ನೆಡ್ಡುಂಡ ಗೀತ ಗನ್ನೆಡ್ಡುಂಡ ಏತು ಮಲ್ಲ ಬಂಡ ಮಲ್ಲ ಬಂಡ ಏತು ಬಾರು ಗೀತಕ್ಕ ಗೊತ್ತು ಏನು ಅಬ್ಬಿದ ಇರ ಅಬ್ಬಿದ ಅದ ಜಾಬು ಗನ್ ಎಟ್ಟುಂಡ ఆయన దూతుజిగాయి మరలి सब डीपी तो जा रहे और एडिट डीपी अन्ना ಗೀತನ ಗನ್ನ ಎಡ್ಡೊಂಡಿಗೆ ಮ್ಯೂಸಿಯಂ ಬಿಡೋದಿಲ್ಲ ಗೀತಾ ಹೋದ್ ಮ್ಯೂಸಿಯಂ ಬಿಡೋದಿಲ್ಲ ಆಯ್ತಾ ಡಿ ಪಿ ಸೋಬಕ್ಕ ದಡ್ಡ ಸೂಟ್ ಆಪುಂಗನ್ನ ಸೂಟ್ ಬಂತು ಅವೇ ಒಂಜಿ ಆತಿರಿ ಸೂಟ್ ಅದು ದಾಲ ಪ್ರೇಜ್ ನೆಜ್ಜಿ ಗನ್ ಯೂಟ್ಯೂಬ್ ದ ಡಿ ಪಿ ಕಾರ್ಟೂನ್ ಟೈಪ್ ಎಡಿಟ್ ಮಲ್ತಿನ ಇನ್ಸ್ಟಾಗ್ರಾಮ್ ವಿದೌಟ್ ಎಡಿಟ್
మరలేరు బాయ్ ఆల్పోయాలి గాయజీ ఇక అన్నాడు పిచ్చో గీత ఓ గీత గీతు అందే శోకుండు ನೀರು ಬೊಗ್ಗು ದುಪ್ಪು ಗನ್ನದ ಉಲಾಯಿ ಗೀತಕ್ಕೆ ಬರ್ಸಾಗೆ వాళ్ళు ಬರ್ಸಾಗ ದಿದ್ದೀರಿ ಏನು ಮರ್ಲೇರು ಬೇರೆ ಗೀತ ಸೋಪು ಬಂದಿನಿ ಮರ್ಲಿಗೆ ಅರಿಕ್ಕು ತೂರ ಏನು ಮರ್ಲೇರು ಬೇರೆ ಅತ್ತೆಯ ದೀಪ ಬಣ್ಣಿ ತೂಲ ಈ ಬರ್ಸಾಗ ದಿದಿತ್ತಾನ ಬರ್ಸಾಗ ದಿದಿತ್ತಾನ ಗನ್ನನು ಒಂದ್ಸತಿ ಕೇಳ್ದ ಮೆತ್ತದಿಲ್ಲ ನೀರಾಜು മറല് ಎಲ್ಲ ಪನ್ ಬೇರೆ ಪೂರ ಪಾತಿರದಿಲ್ಲೇರು ಮಾರ್ಲಿರ್ಲಕ್ಕ ಅಂದು ಎಲ್ಲ ಬಾಳ ದೆಕ್ಕಲ್ ಏತ್ ಪಾತಿರುವ ಗೊತ್ತುಂಡ ನಿಕ್ಲಿಗ ಎಂಕುಲು ವಾಟ್ಸಪ್ಪಡು ಗೀತಕ್ಕನ ಲೋಕಲ್ ಪಟಾಕಿನ ಗನ್ನಪಾಡು ಏರು ಗೀತನ ಅಂದ ಗೀತ ಲೋಕಲ್ ಪಟಾಕಿಗೆ ಅಂಗಡಿ ತಿಕ್ಕುನ ತವ್ವ ಬೊಕ್ಕ ಮಲ್ಲ ಮಲ್ಲ ಪುಡ್ಪಲಾಲು ಪಾಪ ಕವಿ ಫುಲ್ ಬಿಸಿ ಇಜ್ಜಿ ಅಲ್ಲಿ ಬೇಲೆ ಪೊಪ್ಪಲಿಯ ಕವಿತಾ ಕುಂಡು ಶಾಪಡು ಬೇಲೆ ಪೊಪ್ಪ ಇರಿದೀಯನ ಸ್ಟೇಟಸ್ ಬಾರ್ದಿನ ಆ ಮದಿಮೆದ ಅವು ದಿಬ್ಬನ ಬಿದ್ದರ್ನಾಗ ಎಂಕಲ್ಲ ಆಪ ಗೊಂಜಿ ಗೋಮಿಡಿ ಅಕ್ಷಿ ಏನೆಂದು ಗೊತ್ತಾ ಒಂದಿಜ್ಜವು ಗರ್ನಾಲ್ಗೆ ಮಂಜು ಇನಿ ಮಗೆ ಒಲ್ಲೇರು ಏರ್ನ ಮಗೆ ಏರ್ನ ಮಂಜು ఇచ్చిన ఈత్ పొర్తుకు చెప్పులేదు పని పేరు అవి బేలేపోపే ఎన్న ఇల్య మామిలా సోకులేరు భారతి అక్క అందు ಹೆಂಗ ಮಾಮಿ ಮೈಸೂರೇನು ಶುಭ ಶೆಟ್ಟಿ ಹಾಯ್ ಶೆಟ್ಟಿ ಓವೇ ಊರು ಸೂರತ್ ಕಲ್ಕುಂಡ ಇರೇ ನಮಗೆ ಅಂದು ಆಯ್ ಕಲ್ಕೋದಿಪ್ಪೆ ಬೇಲೇಪೋತೆ ಏರಿಯೇ ಎಲ್ಲಿಯ ಮಾಮಿ ಯಾನು ಮಾತೆರೆಗ್ಲ ಗುಂಡ ಆಯ್ತು ಬೇಗ ಪೋ ಬರದಕ್ಕನ ಮೆಗ್ದಿ ಉಂತ್ರೆ ಮೆಗ್ದಿ ಹೆಂಗ್ ಮಾಮಿ ಅತ್ತು ಸಂತೂರ್ ಮಾಮಿ ಹೆಂಗ್ ಮಾಮಿ ಅತ್ತು ಸಂತೂರ್ ಮಾಮಿಗೆ ಅಂದ ಮಾರ ಅವು ಆಕಲು ಅವು ಎಂಚಿನ ಮರ ಸಂತೂರ್ ಮಾಮಿಯ ಅಂದು ಎನ್ನ ಉಂಡತೆ ಯೂಟ್ಯೂಬ್ ಶಾರ್ಟ್ ಅಂದು ಇನ್ನೈಟ್ ಬಾಲ್ಯದ ಮಾತ್ರ ಬಾಲ್ಯ ಶೋಗುಲ್ಲೆ ನಂತರದ ಸಂತರ್ ಮಾಮಿ ಪಾಡದಿತ್ತೆ ಮುರಾಣಿ ಬೊಕ್ಕದಿತ್ತೆ ಅಂಚ ಪಾಡ್ದಾಗ ದೆಪ್ಪರ ಬಲ್ಲಿಯ ಶೋಭಾ ಡಿಲೀಟ್ ಪ್ರಮಾಣಪರ ಬಲ್ಲಿ ನಂತರದ ಸಂತರ್ ಮಾಮಿ ಏ ಶೋಭಾ ಹೊರ ಪಾಡ್ದನತ್ತ ಡಿಲೀಟ್ ಮೆಂಬರ್ ಬಲ್ಲಿ ಅವೇನ ಅಲ್ಪನೆ ಅನ್ಲಿಸ್ಟೆಡ್ ಓಡು ಡೈರೆಕ್ಟ್ ಡಿಲೀಟ್ ಬಲ್ಲಿ ಚಾನಲ್ ಪೋಪ್ ಚಾನಲ್ ಬಿಟ್ಟಿದೆ ಅನ್ನ ಕೆಲವು ಉಂಡು
ಅವು ತನ್ನತ್ತಿಗೆ ಮ್ಯೂಟ್ ಆಗ್ತದೆ ಅವೇನ ಅನ್ಲಿಸ್ಟ್ ಇರ್ದಿತ್ತೆ ಡಿಲೀಟ್ ಮಂದಿಸಿ ಅತ್ಯ ದೀಪು ಈ ಮನ್ಪಿಯ ಶೋಭಾ ಬೈದೊಲ ಪೇರ್ ಕಂದಲ ಕೋಡೆ ಪೋತಿನ ಶೋಭಾ ಇನಿ ಕಾಂಡೆ ಬತ್ತಲ್ಲ ಪೇರ್ ಕಂತಲ್ಲ ಐಕಿತ್ತೆ ಕಮೆಂಟ್ಸ್ ಪಾಡ್ದೀನಿ ಮರ್ಲೆ ಬೇರೆ ಡಿಲೀಟ್ ಮಲ್ಪೆರ ಬನ್ನಿ ಅಲ್ಲ ಶೋಭಾ ಕೋಡೆ ಇತ್ತು ಜತ ಯಾನ್ ಕೇಂಡೆ ಶೋಭಾ ಆರಂಜನೆ ಬಾತಿರು ಶೋಭಾ ನತ್ತೆ ಕಾರ್ ಬನ್ಪುನು ಶೋಭಾ ಇಜ್ಜಲ್ಲ ಶೋಭಾ ಪೇರ್ ಕಂಡ್ರೆ ಬೋತಲ್ಗೆ ಐಕ್ ಶೋಭಾ ಬೈದೊಲ ಪೇರ್ ಕಂದೊಲ ನಲಿವಿನ ವೇಳೆ ಇದು ಅಲೆಯದೆ ಒಡೆಯಲಿ ನಾಳೆ ನಿದ್ರೆ ಬರ್ಪುಜಾ ಏರವು ಅಮ್ಮ ಗೊತ್ತಿಜ್ಜೇರು ಕೋಡೆ ಬತ್ತಿನ ನಿದ್ರೆ ಬರ್ಪುಜಿ ಅಲೆ ಬರ್ಪುಜಿಗೆ ನಿದ್ರೆ ರಾಜ್ಕುಮಾರ್ನ ಮಗೆ ಶಿವಣ್ಣ ಬತ್ತೆರತ್ತ ಅವಳು ಶೋಭಕ್ಕ ಓಕೆ ಬೇಗ చెప్పులే ఏపలేట అండ సంతృ మామి ಬೇಕಾ ಪರಬಾವೇರು ಹಾಯ್ ಕಂಟಿನ್ಯೂ ಫಂಕ್ಷನ್ ಕೋಡೆ ಸ್ಟಾರ್ಟ್ ಆತಂದು ಅಂಚಲೇಟ್ಗೆ ಅಲ್ಲ ಕಂಡನಿ ಬರ್ರೆ ಗಂಟೆ ತೂಲಗೆ ಶೋಭಾ ಗಂಟೆ ನೋಡ ಇದನ್ನ ಕಂಡನಿನ ಚಾನ್ಸ್ ಡೈಲಿ ಕಾಸು 6ನೇ ಸೀಸನ್ ಇನಿ ಕುತ್ತಾಡು ಮಲ್ಲೆಜ್ಜಿ ಬ್ಯಾಡ್ ಕಮೆಂಟ್ಸ್ ಇಜ್ಜಿನಿ ಪಂಡ್ರಾಪುಜಿ ಸುಭದ್ರ ಶೆಟ್ಟಿ ಹಾಯ್ ಕಾಸ್ಬಾಸರು ಮಾಮಿ ಓ ಮಾಮಿ ಎನ್ನ ದಡ್ಡ ಬನ್ಪೆರು ಮಾತೆರ್ಲ ಮಾಮಿ ಮಾಮಿ ಓ ಮಾಮಿ ಎನ್ನ ದಡ್ಡ ಬನ್ಪೆರು ಮಾತೆರ್ಲ ಎನ್ನ ದಡ್ಡೆ ದಾಯ ಬನ್ಪೆರು ಅಂದ ಇಂಕ ಫೋಟೋ ದೆಪ್ಪುನಿ ಮಾತ ಮರ್ಲೆಜ್ಜಿ ಆಂಡಲ ಮ್ಯಾರೇಜ್ ಮಾತ ಇಪ್ಪುಂಡ ಮಾತ್ರ ಫೋಟೋಶೂಟ್ ಮಲ್ಪ ಇದು ಎಡ್ಡೆ ಆತ ಪೋಸ್ಟ್ ಮಲ್ಪೆರೆ ಎಡ್ಡೆಡ್ಡೆ ಫೋಟೋ ದೆಪ್ಪೊಲಿ ಕ್ಯಾಮರಾದ ಎಡ್ಡೆಡ್ಡೆ ಫೋಟೋ ದೆಪ್ಪೊಲಿ ಎಡ್ಡೆಡ್ಡೆ ಒಂದು ಸಟ್ಟೆ ಎಡಿಟಿಂಗ್ ಮನ್ಪೊಲಿ ಹೆಲೋ ಮ್ಯಾಂಗ್ಳೂರಕ್ಕ ಹಾಯ್ ಹಾಯ್ ಹಲೋ ನಮಸ್ತೆ ಆನಂದ
ಏನು ವೈಟ್ ಪೋಸ್ಟ್ ಮಲ್ಪುರಿ ವಾಟ್ಸಪ್ ಮಾತ್ರ. ವಾಟ್ಸಪ್ಪಲ್ಲಿ ಸ್ಟೇಟಸ್ ಮಾಡುವ ಅದೇ ಸೊಬಕ ಬಂಗುಡೆ ಬೈದ್ದೆ ಇನಿ ಕಾರು ಓಲು ಈರುವೋಲು ಓ ಸೊಬಕ ಬಂಗುಡೆ ಬೈದ್ದೀನಿ ನೀನು ಈರುವೋಲು ದುಂಬುದ ಅನ್ನುಲಿ ಏರ್ಲ ಇಜ್ಜತ್ತ ಇತ್ತೆ ಯಾನ್ ಮೂಲೆ ಯಾನ್ ಮಾತ್ರ ಪುಣು ಈತ ಬತ್ತೀರಿ ಈರ್ಲ ನನ್ನ ಬರಂದಗುಳು వచ్చి ಎಂಕ್ಲೇನ ಮಿಸ್ ಮಲ್ತನ್ವರ್ ಎಂಕ್ಲೇನ ಮಿಸ್ ಮಲ್ತನ್ವರ್ ದಿಯಾಗ ಬೇಜಾರ ಸೀದ ಪೋಯಿ ನಾಲು ಸೊಬಕ ಮಿಸ್ ಮಲ್ಪೆ ಬಂದು ಬರ್ಪೆ ಸೊಬಕ ಮಿಸ್ ಮಲ್ಪೆ ಬಂದು ಬರ್ಪೆರಿಗೆ ಏರು ವಿಡಿಯೋ ವೆರಿ ನೈಸ್ ಅಕ್ಕ ಯುವರ್ ವಿಡಿಯೋ ವೆರಿ ನೈಸ್ ಥ್ಯಾಂಕ್ ಯು ಭಾರತಕ್ಕ ತೂಲೆ ಅವೇ ಪೋಲೆ ಹಿಂಗೆ ಎತ್ತು ಪೊನ್ನುಲು ಉಲ್ಲ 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 ಕೆಲವು ಪೊನ್ನುಲ್ಲ ತುಯ್ಯ ತೂ ದಾಂಡ್ಯಾನು ಪೊನ್ನುಲುಲ್ಲ ಇತ್ತೆ ಇರಿನ ಸುರೂತ ಲೈವ್ ವಿಡಿಯೋ ತುಯ್ಯ ಅದಕ್ಕ ಮೆಲ್ಲ ಮೆಲ್ಲ ಪಾತಿರ್ದಿತ್ತಾರೆ ಇತ್ತೆ ನಮ್ಮ ಓಡಿಯೋಡು ಅಂಚ ಪಾತಿರವ ಅವು ಸ್ಟಾರ್ಟಿಂಗ್ ಆತ ಅಂಚ ಒಂತ ಧೈರ್ಯ ಕಮ್ಮಿ ಇಪ್ಪುಂಡು ಬೊಕ್ಕ ಬೊಕ್ಕ ಒಂದು ಪೂರ ನಮ್ಮನೆ ಬಂದಾಪುಂಡು ಒಯ್ತು ಪಾತಿರನೆ ಹೆಂಚಿ ಬೊಕ್ಕ ತಾತದು ಪಾತಿರ್ನೆ ಇಂಚೆಪ್ಪು ಅದ ಮಂಜು ತತ್ತದ ಪಾತಿರ ನಮ್ಮ ಬಿಡ್ಪನಾ ಕೆಲವು ಮಾತ್ರ ಬ್ಯಾಡ್ ಕಮೆಂಟ್ಸ್ ಮಾಡ್ನಕ್ಲಿಗೆ ಹೆಂಗುಲ ಅಂಚ ಉತ್ತರ ಕೊರ್ಪ ಆಯ್ಕೆ ಜೋರು ಪಾತಿರನಿ ಎಸ್ ಅಂದು ಎನ್ನ ಫಾಲೋವಿಂಗ್ಸ್ ತೂದು ಸೊಬಕ್ಕಾಗು ನಂಜಾಂಡು ಅಂದ ನಿನ್ನ ಫಾಲೋವಿಂಗ್ಸ್ ಉಂಡದ ಜಾಸ್ತಿ ಆಂಡ ಎನ್ನ ಇಜ್ಜಿದಿಪ್ಪು ಯಾನ್ ಫಾಲೋ ಏರಿಯಲ್ಲ ಕೊರ್ತುಜಿ ಎಂಕ್ ಬರಂದಿಪ್ಪುಂಡು ದಿನಾಕ್ 4 3 ಬಾ ಈ ಊರ್ದತ್ತು ಒಲೋಲ್ ಊರು ಯಾನ್ ಐಕೇತ ಡಿಪಿಡಿ ಫೋಟೋ ಪಾಡ್ದಜ್ಜಿ ಫೋಟೋ ಪಾಡ್ನೆತ್ತ ದಿನಕ್ಕೂ ಒಂದು ಸಾರ ಮುಟ್ಟ ಬೈದು ದೆತ್ತಾಕದೆ ಅಂಚಿನ ಬರ್ಚೆ ಬರ್ಚಿ ಐಟು ಒಂಜಿ ಫಿಕ್ಸ್ ಮಲ್ಪಿ ಅಂದ್ ಕರೆಕ್ಟ್ ಈ ಬಚ್ಚಂಕ ಇಡಾಯ್ಜಿ ಸದಾಶಿವ ಹಾಯ್ ಎಂಕ್ ಸವಕೊಪ್ಪನಾಗ ಬೇತಕುಲ್ದಾಯಿಗೆ ಹಾಯ್ ಓಕೆ ಅಕ್ಕ ಗುಡ್ ನೈಟ್ ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಅವೇ ಇನ್ನ ಹಸ್ಬೆಂಡ್ ಫಾಲೋವಿಂಗ್ ಇಡು ಪೊನ್ನುಲಿಜ್ಜೇರು ಫಾಲೋವರ್ಸ್ ಇಪ್ಪುನಿ
ಅಕ್ಕ ಹಾಯ್ ಅಲ್ಲಿಗೆ ಬೋಡಿಗೆ ಇನ್ನ ಸೊ ಗರ್ಲ್ಸನ್ನು ಫಾಲೋ ಮಲ್ಪುಜಿ ಯಾರು ತಾರೈ ಓಡಿಯಾ ಊಟ ಆಯ್ತಾ ಊಟ ಆಯಿತು ನಂದು ಅಂದ ಬುಕ್ಕ ಊಟ ಆಯಿತು ಸಾರು ಲೈಕ್ ಡನ್ ಥ್ಯಾಂಕ್ ಯು ಇತ್ತ ಬಚ್ಚಂಗ ತಾರದೇ ಬರೋದು ಎಲ್ಲೆಲ್ಲ ಬ್ಯುಸಿ ಇದು ಇದೆಲ್ಲ ಕಾಂಡ ಪಪ್ಪ ಪ್ರಿಯರ ನಮಸ್ತೆ ಅಕ್ಕ ಒನಸಾಂಡಿ ಕುಡುತ್ತ ಸಾರ್ ಚುಪ್ಪು ಓ ಬಾಸ್ ಎಂಚೋಲ್ಲರು ಎಂಗ್ಳು ಸೌಖ್ಯ ಅದೇನು ಚುಕ್ಕು ಮಲ್ಲ ನಂಜೆಲ್ತಿ ಮಾರ ಈ ಸೋಬಕ್ಕ ಆರ್ಲ ಲೈನ್ ಪಾಡದು ಮರೆ ಅರೆಗ್ಲ ಮಲ್ಪುಜೇರಿ ಡೈಲಿ ಗಂಜಿ ಪರ್ನ ಎಡ್ಡೆ ಆಪುಡ ಮಿಡ್ಲು ಬಿರಿಯಾನಿಲ ಬೋಡತ ಅಂದ ಹಾಯ್ ಅಕ್ಕ ವನಸಾಂಡೆ ಆಡಿ ಯಶಿತ್ಲ ಇಜ್ಜೇನಿ ಅಂದ ಓಡಿపోతారు ಹಾಯ್ ಇಲ್ಲ ಅದೊಂದು ಸ್ವಲ್ಪ ಉಗುರಿತ್ತ ಅದನ್ನು ಕಚ್ತಾ ಇದ್ದೆ ಲೈಕ್ ಡನ್ ಹಾಂ ಏನು ನಂಜಿಲ್ದಿಯಾ ಈತ ಮೆ ಬಚ್ಚಂಕಾದಾಗಲು ಮಾರ ಪೈರು ಯಾನು ಅಟ್ಯಾಚ್ಮೆಂಟ್ ಭಾರಿ ಕಮ್ಮಿ ಇಪ್ಪನಿ ಏಡಲ ಎಂಕ್ ಫ್ರೆಂಡ್ ಪಂಡದು ಇಪ್ಪನಿ ಒಂಜಿ ಟೀಚರ್ ಮಾತ್ರ ಮಸ್ತ್ ಕಮ್ಮಿ ಅಟ್ಯಾಚ್ಮೆಂಟ್ ಭಾರತ್ಯಕ್ಕೆ ಒಂಜಿ ಕಾಂಟ್ಯಾಕ್ಟ್ ದೀಪೆ ಬೇತೆ ಏಡಲ ಇಜ್ಜಿ ಸ್ಮೈಲ್ ಕ್ಯೂಟ್ ಥ್ಯಾಂಕ್ ಯು ಕಾಸರಗೋಡ್ನ ಟೀಚರ್ನ ಮಗೆ ಬತ್ತೇದು ಅಂಬಡಿಗಿಟ್ಟ ಕಿಟ್ಟ ಅಂಬಡಿಗಿಟ್ಟ ವಿಜಯಕುಮಾರ್ ಕಾಸರಗೋಡು ವಿಜಯಕುಮಾರ ವಿಜಯಕುಮಾರ್ ಲೈಕ್ ಡನ್ ಅಂಬಡಿ ನಿನ್ನೆ ಯಾಕೋ ರವೀಂದ್ರನಾಗ ಮತ್ತೆ ಇಜ್ಜಾರತ್ತ ಐಜಿನ ಅಡ್ಡೆ ಆಯ್ತು ಯಾನ್ ಜಪ್ಪುನಿ ಗುಡ್ ನೈಟ್ ಉಂಡರಾ ಯಾನಂತಜಿ ಜನ ಕಮ್ಮಿ ಅನ್ ಶೋಭ 4 3 ರಡ್ಡ ಒಂದು ಬತ್ತನು
ಸೊಬಕ ಗುಡ್ ನೈಟ್ ಉಮಿಳ್ ತುಚ್ಚಂದು ಉಮಿಳ್ ತುಚ್ಚಡ್ಗೆ ಅಂಬಡಿ ಕಿಟ್ಟ ಡಿಸ್ಪ್ಲೇ ಬಿಗ್ ಪಾಡಿ ಅಂಬಡಿ ಕಿಟ್ಟ ಡಿಸ್ಪ್ಲೇ ಡಿಪ್ ಪಾಡಿಯ ಭಾರತಿ ಬಾಮಿ ಗುಡ್ ನೈಟ್ ಗುಡ್ ನೈಟ್ ವಿಜಯಕುಮಾರ್ ಮಾಮಿ ಅಂದೆ ಮಾಮಿ ಆಗಿ ಅಂತ ಮಾಮಿಗೆ ವಿಜು ಕಾಸರಗೋಡು ಬಸ್ ಡಿಡ್ ಪೋಪುನ ಇರುತ್ತೆ ಕುಡ್ಲಾಗ ಬಸ್ಸಿಡ್ ಪೋಪುನ ಇದು ಕುಡ್ಲಾಗ ಏರು ವರ್ಕ್ ಪೂರ ಇಂಚುಂಡು ಏರು ಮಾರ ಎರಡಕ್ಕೇನು ವಿಜುಡನ ಅಮ್ಮ ವಿಜುಡಗೆ ನಾಗೇಶ ಅಸ್ಸಲಾಂ ವಲೈಕುಂ ಅಸ್ಸಲಾಂ ವಲೈಕುಂ ನಿನ್ನ ಅಮ್ಮ ಆಯ್ತಾ ವಿಜಿ ಕಾಸರಗೋಡು ಡಾಗ್ ಇಂಚುಂಡು ಡಾಗ್ ಇಂಚುಂಡು ಏರ್ನಯ್ಯೆ వా డాగ్ అమ్మ ఊరు కూడా డాగుండు ಗೋಲ್ಡನ್ ರಾಟ್ ವೀಲರಾ ಸೂಪರ್ಗೆ ಗುರ್ತಂಡ ಅರ್ನ ಡಾಗ್ ಕಾಸು ಕೊಡ್ದಾರಾ ಅವರು ನನ್ನ ಕೇಳಿದಕ್ಕ ಅದೇ ಅವರು ನೀವು ಕಾಸರಗೋಡ್ನವರಾ ಊಟ ಆಯ್ತಾ ಊಟ ಆಯಿತು ವಿಜಯಕುಮಾರ್ ನೀವು ಕಾಸರಗೋಡ್ನವರಾ ಅದಕ್ಕೆ ಅವ್ರು ಕೇಳಿದ್ರು ನಿಮ್ಮ ಹತ್ರ ಗುರ್ತುಂಟು ಅಂತ ಗುರ್ತುಂಟ ನಿಮ್ದು ಅವರಿಗೆ ಕಾಸರಗೋಡು ಖಾದರ್ ಬಾಯಿ ಯಾರೀಗ ಅಂಬಳಿ ಕಿಟ್ಟ ಬಂದದಲ್ಲ ಅವರ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ನಲ್ಲಿ ಜಾಬ್ ವಿಜಯಕುಮಾರ್ ಅವರ ತಂದೆಗೆ. ಓ ಹೌದಾ, ಒಬ್ಬರೊಬ್ಬರು ಪರಿಚಯ ಇದೆ ಅಲ್ವಾ ಹಾಗಾದ್ರೆ. ಶೋಭು ಊಟ ಆಯ್ತಾ? ಅವರು ಮುಖಕ್ಕೆ ಬುರ್ಕ ಧರಿಸಿದರೆ ನನಗೆ ಹೇಗೆ ಗುರುತು ಸಿಗುವುದು? ಅವರು ಬುರ್ಕ ಹಾಕ್ಲಿಲ್ಲ, ಅವರು DP ಹಾಕ್ಲಿಲ್ಲ. ಅವರು DPನೇ ಹಾಕ್ಲಿಲ್ಲ. ಒಟ್ಟು ಒಂಜಿ ಪಾಡ್ಲೆ ಮಾರ್ರೆ ಏರಿಗ ಏರೆಗ್ ನೆಲ್ಲಿ ಶುಭ ಊಟ. ಏನು ಸ್ಪೆಷಲ್ ಇವತ್ತು? ದಾರೇನೋ ಡ್ರಾಮಾ ಹಾಕಲ್ಲ ದಾದ ನಂದು.
ಹೇಳಲ್ಲ. ದೀಪಕ್ಕನ್ನೇ ಪೋಯ್ನಾಗನೇ ಪಿರ ಬರ್ತೀನಿ ಅಂದು ಏಕೆ ಶೋಭು ಹೇಳುದಿಲ್ಲ. ಹೇಳಲ್ಲ ಹೇಳಲ್ಲ ನಿಂಗಂತೂ ಹೇಳಲ್ಲ, ನಿಮಗೆ ಹೇಳೋದಿಲ್ಲ. ಡಿಸ್ಕೋ ಶಾಂತಿ ಬ್ಯುಸಿ ಇಲ್ಲೇರು. ಸೋಬು ನನ್ನ ಮೇಲೆ ಕೋಪನ. ನೀವು ಮೊದಲು ನಿಮ್ಮ ಒರಿಜಿನಲ್ ID ಏನು ಅಂತ ಹೇಳಿ, ಮತ್ತೆ ಕೋಪ ರಾಜಿ ಎಲ್ಲ ಆಮೇಲೆ ನೋಡುವ ಆಯಿತಾ. ನಮಗೆ ಸ್ವಲ್ಪ ಬೇರೆ ಏನೋ ಸ್ವಲ್ಪ ಡೌಟ್ ಆಗ್ತದೆ ಅದಕ್ಕೆ ಆಯಿತಾ. ನೀವು ಹಾಗೆ ಮಾಡಿ. ಯಾಕೆ ಹೇಳಲ್ಲ ಸೋಬು ನನ್ನ ಮೇಲೆ ಕೋಪನ? ಹೌದು, ನನಗೆ ಹೇಗೆ ಗುರುತು ಸಿಗುವುದು? ಕೆಲವರಿದ್ದಾರೆ ಬೈಕಲ್ಲಿ ಹೋಗುವಾಗ ಹೆಲ್ಮೆಟ್ ಹಾಕಿ ಗುರ್ತ ಸಿಕ್ಕಿತಾ, ಹಾಗೆ ಆಯಿತು ಇವರದ್ದು. ಅದು ಹೌದು. ಅಕ್ಷಯ್ ಗೌಡಗೆ ಮಗ ಜನ ಮಾಡಿಸಿ ಓಡಿಸೋಕೆ ಉಂಟು ನಿಂಗೆ. ಜನ ಮಾಡಿ ಓಡಲಿಕ್ಕೆ ಉಂಟಂತೆ ಅವರಿಗೆ. ಓಕೆ ಅಕ್ಕ, ಗುಡ್ ನೈಟ್. ಓಕೆ ಬಾಯ್, ಗುಡ್ ನೈಟ್. ದಮ್ಮಿದ್ರೆ ಒರಿಜಿನಲ್ ID ಬಾ. ಶೋಭಾ ಬಾಯಿಯ ಗುಡ್ ನೈಟ್. ಗಂಟೆ 11 ಎಲ್ಲ ಕಾಂಡೆ ಬೇಗ ಲಕ್ಕೊಡು ನಾನು. ಶೋಭಾ 10:23 ನನ್ನ ಚಿಪ್ಪುನಂತೆ ಕಾಂಡೆ ಬೇಗ ಲಕ್ಕೊಡಿ ಅನ್ನು. ಇಲ್ಲು ತೇರ ಬೋರ್ಡು ಚಾಮನ್ಪುರ ತಿಂಡಿಯೇ ಬಾ. ಸೋಬು ಇದು ನನ್ನ ಒರಿಜಿನಲ್ ID. ಹೌದಾ? ಆಯ್ತಾಗಾದ್ರೆ ಎಲ್ಲರಿಗೂ ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್, ಬಾಯ್. ಯಾನೆ ರೀಪ್ಲೇ ಕೊಟ್ಪುಜಿ ಸೈಯಾಡು ಅಂದು ಉಪ್ಪಡೇಡಿ ಸರಿ ಕಟ್ಟು ಬಂದು ಪೂಜೆ ಮಾರ ಏರ್ ದಾದ ಪಂಡದು ಕೂಡ ಒಂದು ಆಯನ ಸ್ವಲ್ಪ ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್, ಟೇಕ್ ಕೇರ್. ಅಂದ್ಯಾ ನಿದ್ರೆ ಬರ್ಕೊಂಡು ನಿದ್ರೆ ಬರ್ಕೊಂಡು ಕಾಂಡೆ ಬೇಗ ಲಕ್ಕೋಡಿಯ ಸುರತ್ಗಳು ಕೂಡ ಪೋಡತ್ತೆಲ್ಲ ಇಲ್ಲದಿಯಾರ ರಡ್ಡು ಟೆನ್ಷನ್ ಮಂಡೆ ಪೂರ ಬೆಚ್ಚ ಆಗ್ತದ್ಯಾ ತಲೆ ತಿರ್ಗುಡಿ ಟೆನ್ಷನ್ ತಲೆ ತಿರ್ಗುಡು ಟೆನ್ಷನ್ ಮಂತ್ ಸಾಕಾಪು ಎಡ ಬಂಗೆ ಮೈಂಡ್ ಅಂತ ಫ್ರೀಯ ಓಡಲ್ಲ ಐದಾತ್ ಬೇಗ ಒಂದು ಇಲ್ಲಿ ಸಿಕ್ಕದು ನನ್ನ ಮುಕ್ತ ಪ್ಯಾಕಿಂಗ್ ಅದು ಇಲ್ಲಿ ಶಿಫ್ಟ್ ನನಗೆ ಹೋದೆ ಅವರ ಯಾರು ಅರ್ಧ ಬಸ್ಸಿಗೆ ಪೋಯೆ ಟೆನ್ಷನ್ ಅಪ್ಪ ಅಂಚಿಂಚು ಪೋದೇ ಬಚ್ಚನ್ ನಾನು. ಸೊ ಮೇಡಮ್, ನನ್ನ ಅಕ್ಕ ಭಾರತಿ ಮೇಡಮ್ ನನ್ನ ತಾಯಿ, ಅವರ ಬಗ್ಗೆ ಕೆಟ್ಟದ್ದು ಮಾತಾಡಿದ್ರೆ ಚೆನ್ನಾಗಿರಲ್ಲ. ಥ್ಯಾಂಕ್ ಯು. ನನ್ನ ಮೆಸೇಜ್ ಅವಳಿಗೆ ಮತ್ತೆ ಉಪ್ಪಡ ಅಲ್ಪ ಯಾವ ಬಾಯ್.